ವರ್ಷ ಒಂಜಿ ಕರಿಂಡ್ ವಿಶೇಷವಾದ ಓಡಿ ಆ ಮೈರನ ಮದಿಮೆ ಆದ ಐಡ್ದ ಬಕ್ಕ ವರ್ಷ ಒಂಜಿನ ಬಣ್ಣನಾಂಡ ಬಾಲೆ ಪುಟ್ಟೊಂದಾಂಡ ಒಂಜಿ ಲೆಕ್ಕಾಚಾರ ಉಂಡಿಗೆ. ಬಂಜಿನಾಲ ಆಯ್ನ ಬಕ್ಕ ಒರಂಬ ತಿಂಗಳು, ಒರಂಬ ದಿನ, ಒರಂಬ ಗಂಟೆ, ಒರಂಬ ಗಳಿಗೆ ಈ ತಾಯಿ ಬಕ್ಕ ಪೆದೋಡು. ಹಾಂ, ಲೆಕ್ಕಾಚಾರ ಅಂಚ. ಅಪಗ ಒಂಜಿ ಸಾಧಾರಣ ಸೂಲಗಿತ್ತಿತ್ತಂದ್ರೆ ಯೋ ಪೆದಿಮೆ ವೇರು ಪದ್ದತಿ ಪದ್ದತಿ ಪನ್ಪೇರು ತುಳುಡು ಸೂಲಗಿತ್ತಿ ಇಂದು. ಹಾಂ, ಸಾಧಾರಣದಾಗಲಿತ್ತಂದ್ರೆ ಬಾಲೆ ನಾರ್ಮಲ್ ಡೆಲಿವರಿ ಆಪುಂಡು ದುಮ್ಮದ ಕಾಲೋಡು. ಇಲ್ಲಲೆ ದಾಲ ಒಡೆ ವಾ ಆಸ್ಪತ್ರೆಯಲ್ಲಿ ಇಜ್ಜಿ ಅತೆ. ಅಪಗಂಡ ಲೆಕ್ಕಾಚಾರ ಎಂಚ, ಒರಂಬ ತಿಂಗಳು, ಒರಂಬ ದಿನ, ಒರಂಬ ಗಂಟೆ, ಒರಂಬ ಗಳಿಗೆ. ಒರಂಬ ಗಳಿಗೆ ಬಂಡ ಒಂಜಿ ಗಂಟೆಗೆ ರಡ್ಡು ಗಳಿಗೆ ಲೆಕ್ಕಾಚಾರ. ಈ ಲೆಕ್ಕಾಚಾರ ಅವು ಬಣ್ಣಗ ಖಂಡಿತವಾದಲ್ಲ ಪ್ರಸವ ವೇದನೆ ಬರ್ಪುಂಡಲೆಗೆ ಬನ್ಪಿನ ಆ ನಂಬಿಕೆಲಾತನು ಆ ಪ್ರಕಾರ ನಡತದನು ದುಂಬದ ಕಾಲೋಡು. ಆ ಮರದಲ್ಲ ಅಂಚೆನಿತ್ತನ ಆಯುರ್ವೇದದ ಪುರ. ಆಂಡ ಇತ್ತೆ ಕಾಲ ಅಂಚತ್ತು. ಆ ಆ ಬಾಲದ ಅಮ್ಮೆರೆಗ್ ಎಲ್ಲ ದುಬೈ ಪೋವರೊಂಡಿಗೆ ಅಂಚಾದ 7 ತಿಂಗಳು ಆಂಡು ಬಾಲೆ ಬರುವ ಆಸ್ಪತ್ರೆ ಹೋಗಿ ಅಂಚಾದ ದಾದ ಮಲ್ಪೇರು ಆಪುಡ್ಬಕ್ಕ ಎಡಮ ಅವಡೊಂದು ಕಾಪು ಡಾಕ್ಟ್ರ್ ಎಡಮ ಏನ ಕೂಡಲೇ ಒಂಜಿ ತಿಂಗಳು ಆರು ಪೋಸ್ಟ್ ಪೋನ್ ಮಲ್ದೇರು ರಜಾ. ಇತ್ತೆ ಎಡಮ ಆಂಡ್ ಎಡಮ ಕಾಲ ಆಂಡ್ ಎಂಚ ಬೇನೆ ಒಂಚೂರು ಒಂಚೂರು ಬರೊಂದುಂಡಿಗೆ ಅಲ್ಲಿಗೆ ಬಂಜಿನಾಲ್ ಅಂಚ ವರ್ಮಾಂಡ ಇಜ್ಜಪ್ಪ 8 1 ಅಂಚ ಪುರ ಪಣೊಂದುಲ್ಲೆ ಆವಡ ಆವಡ ಆಸ್ಪತ್ರೆ ಸೇರ್ಪೇರ್ ಸೀಸೇರಿನ್ ಕುತ್ತೇರ್ ಬಾಲೆ ಪಿದಾಯ್ತದೆ ಅವೇನು ತೂದು ಬಕಾಯಿ ದುಬಾಯಿ ಬೋಪೆ. ಕಷ್ಟದ ಜೀವನ ಒಂದು ಬಡ ಆಂಡ ಉಂದತ್ತು ನಿಜವಾಯಿನ ಅಂಚಿತ್ತನ ಸಂಪ್ರದಾಯಬದ್ಧ ವಾಯಿನ ಅಂಚಿತ್ತನ ಪುಟ್ಟಿಗೆ ಆಂಡ್ಗೆ ಅಲ್ಪ ವರ್ಷ ಒಂಜಿ ಕರಿಯು ಕಾಲಗು ಅರ್ಚಿದಂಚಿನ ಬಾಲೆ ಪುಟಿಯೇ ಬಾಲೆ ಪುಟಿನ ಬಾಲೆ ಆಣು ಬಾಲೆ. ಆಹಾ, ಆ ಓಡಿಗಲ ಮೈರೆಗಿಲ ಪುಟ್ಟಿನ ಅಂಚಿತ್ತನ ಆಣು ಬಾಲೆ ಪುಟ್ಟಿನ ಬಾಲೆ ತೆಲ್ತಂದು ಉಂಡಿಗೆ ಓಲಾಣ ಉಂಡ ಬಾಲೆ ಪುಟ್ಟಿನ ಕೂಡಲೇ ಬುಲಿಪುಣತೆ. ಆ ಅಪಗ ಬುಲಿಪುನ ಬಂಡ ಅವೇನು ಬುಲಿಪುನ ನಮ ತೂತೆಲಿಪುನವೇನು ಪುಟ್ಟಿನ ಬಾಲೆ ಬುಲಿಪುನು ನಮ ತೂತೆಲಿಪುನು ಬಟ್ಟಲ್ ಬಟ್ಟ ಒಂದು ಇತ್ತರಿಗೆ ದುಂಬದ ಕಾಲ ಪಿತ್ತನ ಕೊಡ್ಲಿ ಅಂಚ ಮಾತ ಒಂಜಿ ಸಂಪ್ರದಾಯ. ಆಂಡ ಜನಕುಲೆನ ಬುಲಿಪುನು ಪೂರ ತೆಕ್ಕವೇರೆ ಬೋಧನ ಅಂಚಿತ್ತನ ಬಾಲೆ ಆ ಬಾಲೆ ದೇಗ ಬುಲಿಪುನು ಸದ್ಯ ಉಂಡ ಬುಲಿಪೇರೆ ಇಜ್ಜಿ ಅವು ತೆಲಿಪುನು ಬುಲಿಪಂದೆಲ ಕೊಲ್ಲು ಅಂಚಪ್ಪನ ಆ ಬಾಲೆನ ಶುಕ್ಲ ಪಕ್ಷದ ಚಂದ್ರಲೆಕ್ಕ ದಿನೊಡ್ದು ದಿನ ಗಳಿಗೆ ಗಳಿಗೆ ಭಾರೀ ಪುರ್ಲುಡು ತಾಂಕಣದ ಆ ಒಂಜಿ ವಿಶೇಷವಾಯಿನ ಚಿತ್ತನ ಪ್ರೀತಿನ ತೋಜವೆರಿಗೆ ಏರು ಆ ಓಡಿ ಮೈರ ದಂಪತಿಲಿಗೆ 14 ದಿನ ಕರಿವಿನ ಪೊರ್ತುಗು ವಿಶೇಷವಾದ ನಾಮಕರಣ ಸಂಪ್ರದಾಯ ಒಂಜಿ ಪುದರ ದೀಪಿನ ನಾಮಕರಣ ಮಂಡ ಅಕಲೆ ಮತ್ತೆ ಗೊತ್ತುಂಡ ಅಂಚಿತನ ಒಂಜಿ ಸಂಪ್ರದಾಯ ಅಲ್ಲ ಬೋಡಿಗೆ ಐಕ್ ಉಡಲ ಪೂವರಿ ತರಿತಿಲೆತ್ತೆರು ಆ ಉಡಲ ಪೂವರಿ ತಳಿತುಲೆತ್ತೆರು ಕಡಿರ ಮಗನ ತನಿಯೇ ಪುದರಿಡು ಕಡೆತ ದಿನ ಆ ಮರಿಯಾಲ ಪೊರ್ತುಡು ಕಡೆತ ದಿನ ಆ ಮರಿಯಾಲ ಪೊರ್ತುಡು ಮುಡೆತಿ ಮಡಲುಡೆ ತೊಟ್ಟಿಲು ಪಾಡುದು ಮುಡೆತಿ ಮಡಲುಡೆ ತೊಟ್ಟಿಲು ಪಾಡುದು ಇಡೆಟ ಮರ ಇಡು ಬಜಿಲು ಮುರೆತುದು ಇಡೆಟ ಮರ ಇಡು ಬಜಿಲು ಮುರೆತುದು ಪುಡೆಕ್ ಪಟಿಯರ ದೀಪೆ ಸಂತೋಷ ಇಡೆಟ್ ಮರ ಇಡು ಬಜಿಲಿನ ಕಲತು ಪುಡೆಟ್ ಪಟಿಯರ ದೀಪೆ ಸಂತೋಷ ಉಡಲ ಪೂವರಿನ ತನಿತುಲೆತ್ತದು ಕಡೀರ ಮಗನ ತನಿಯೇ ಪುದರುಡು ಕಡೀರ ಮಗನ ತನಿಯೇ ಪುದರುಡು. ಆ ನಿಜವಾದಲ ಪುಟ್ಟಿನಂಚಿತ್ತಿನ ಆ ಓಡಿ ಮೈರಲಿಗೆ ಬಾಲೆ ಆಣು ಬಾಲೆ ಒಂಜಿ ಪುದರ ಆವಡತ್ತ. ಆ ಒಂಜಿ ಪುಟ್ಟಿನ ಬಾಲೆ ಒಂಜಿ ಪುದರ್ ಬೋಡತ್ತೆ ಒಟ್ಟಾರೆ ಪುದರ್ ಆಪುಂಡ ಇಜ್ಜಪ್ಪ ದುಮ್ಮಿದ ಕಾಲೋಡು ಅಂಚೆನೆ. ಆ ವಾರದ ನಂಬಿಕೆ ಎತ್ತಿನ ಮಾತಾಗಲೆ ವಿಶೇಷವಾಯಿನ ವಾರ ನಂಬಿಕೆಲು ಪೂರ ಗ್ರಹ ನಂಬಿಕೆಲು ಪೂರ ಎತ್ತುಂಡು. ಸೋಮವಾರ ಏರು ಪುಟಿಯೇನು ಸೋಮೆ, ಅಂಗಾರೆ ಪುಟ್ಟಿನಾಯಕ ತುಳುನಾಡದ ಅಂಗಾರೆ, ಬುಧಾರ ಪುಟ್ಟಿನಾಯಕ ಬೂದೆ, ಶುಕ್ರವಾರ ಪುಟ್ಟಿನಾಯಕ ಶುಕ್ರೆ, ಗುರುವಾರ ಪುಟ್ಟಿನಾಯಕ ಗುರುವೆ, ಅಂಚೆನೆ ಶನಿವಾರ ಪುಟ್ಟಿನ ಧನಿ, ಐತಾರ ಪುಟ್ಟಿನ ಐತೆ, ಕುಡಾರ ಏರು ಸೋಮವಾರ ಏರು ಪುಟ್ಟಿಯೇರು I ಸೋಮೇನೆ ಅಂಚ. ಆ ವಾರದ ಗ್ರಹವಾರದ ನಂಬಿಕೆ ಪುದಾರಿದಿ ಒಂದಿತ್ತರಿಗೆ. ಇತ್ತದ ಕಾಲೋಡು ಅಂಚನ ಓ ದೇವರ ಆ ಪುದಾರಿಗೆ ದೇವರಿಗೆ ಆಯ್ತು ವಾ ಡಿಕ್ಷನರಿ ಇಡ್ಕೊಂಡು ನಾಳೆ ಐಕ ಅರ್ಥ ಸಿಕ್ಕಾನು ಅತ್ತೆ. ಅಂಚಾದ ಅಂಚಿತ್ತನ ಪುದಾರ ಪುರದಿ ಒಂದು ಉಪ್ಪೇರು ಅಂಚ ಇರುವೆರು ಕಣ್ಣನ ಬುಡದಿಲ್ಲ ಲಡಾಯಿ ಮಲ್ದೇರಿಗೆ ಪುದಾರಿಗೋಸ್ಕರ. ಈಶ್ವರನ ಭಕ್ತರನಗಲಿಗೆ ಬುಡದಿಲ್ಲ ಶಿವಭಕ್ತೆ, ಕಂಡನಲ್ಲ ಶಿವಭಕ್ತೆ. ಅಂಚಾದ ಒಂಜಿ ಆಣು ಬಾಲೆ ಸೊಚ್ಚಿಲ ಆತನಿಗೆ ಆಗಲೆ ಭಾರಿ ವರ್ಷ ಜೋಕುಲಿತ್ತಜಿ. ಅವಾಗ ಬುಡದಿ ಬಂಡೋಲ್ಗೆ ಏನ್ ನಾಲ್ ಪುದಾರ್ ತಯಾರು ಮಲ್ದೆ, ನಾಲ್ ಪುದಾರ್ ತಯಾಗಿ ಮಾರೇದಿ ಏರಿಗೆ ಲೆಪ್ಪೇರು ಒಂಜಿ ಪುದಾರಿ ಯಾವಜ ಹಾಂ ನಿಕ್ಕದಲ್ಲ ಮರಲುಂಡ ಹಾಂ ಒಂಜಿ ಪುದಾರಿ ಯಾವ ಅಂಚತ್ತಿ ಯಾನ ದೇವರನ ಪುದಾರ್ ನಾಲ್ ಶ್ವೇತಾಂಬರ ಕನಕಾಂಬರ ದಿಗಂಬರ ಅಕ್ಷತಾಂಬರ ಇಂಚ ಪೂರ ವಿಶೇಷವಾಯಿನ ನಾಲ್ ಪುದಾರಿ ಯಾನ ಶಿವನ ದೀತೆ ಅಂಚಾದ ಬಲೆ ಗೋಕುಲನ್ನ ಸ್ವಾಗತ ಇರೇ ನಮಸ್ಕಾರ. ಅಂಚಿತ್ತಿನ ವಿಶೇಷವಾಯಿನ ಅಂಚಿತ್ತಿನ ಆ ಆ ಬಾಲೆಗೆ ಪುದರ್ ದೀಪಿನ ಅಂಚಿತ್ತಿನ ಒಂಜಿ ಕಾರ್ಯಕ್ರಮಡು ಆಲ್ ನಾಲ್ ಪುದರ್ ದೇವರನ್ನ ತಯಾರು ಮಲ್ದೊಲ್ಲಿಗೆ ಕೂಡ ಕಂಡ ನಡ ಬಣ್ಣೊಂದುಲ್ಲೊಲ್ಲಿಗೆ ಈರ್ಲ ನಾಲ್ ಪುದರ್ ತಯಾರು ಮಲ್ಪಲೆ ಓ ಇತ್ತು ಅಂಚನೆ ಬರೋಡು ಯನ್ನ ಯಾ ನಾಲ್ ಶ್ವೇತಾಂಬರ ಕನಕಾಂಬರ ಅಶ್ವತ್ಥಾಂಬರ ದಿಗಂಬರ ನಾಲ್ ಪುದಾರ್ ತಯಾರು ಮಲ್ದೇನ್ ಈಶ್ವರ ದೇವರನ್ನ ಆ ಅಂಚನೇ ಈರನ್ನ ಶಿವಭಕ್ತದ ಪುಟ್ಟಿದಿನ ಬಾಲೆ ಆಣ ಬಾಲೆ ಈರ್ಲ ನಾಲ್ ಪುದಾರ್ ಕೊರೋಡು ಅಂಚನೆ ಒಪ್ಪೋಡು ದಾದ ಮಾರಿದ ಐಟೆ ಒಂಜಿ ದಿಲಯ ಎಂಕೆಲೆ ತಾರೆ ಬೆಚ್ಚ ಆಣ್ ಆಣ್ ಜೀವನ ತಾರೆ ಬೆಚ್ಚ ಆಗಲಿಗೆ ಬೇತೆ ಅಂಚತ್ತು ಎಲ್ಲೆ ಕಾಂಡ ಈರು ಬೊಲ್ಪಾವನಿಗೆ ನಾಲ್ ಪುದಾರ್ ಕೊರೋಡು ಅವಲ ಎನ್ನ ಪುದಾರ್ದ ಲೆಕ್ಕನೆ ಇಪ್ಪೋಡು ಹಾಂ ತರೆ ಬೆಚ್ಚಾಂಡು ಎರೆಗೆ ಕಂಡನಾಗ ದಾದ ಮಾರೇದ ನಿನ್ನ ಕಿರಿಕಿರಿ ಬೊಲ್ಪಾಯಿನ ಕೂಡಲೇ ಪಂಡೆಗೆ ನಿನ್ನ ನಾಲ್ ಪುದಾರು ಬರೆ ಉಂಟು ಒಲುಂಡು ಪುಸ್ತಕ ಕಣ ಬರೆ ಇನ್ನು ನಿನ್ನ ಪುದರು ಶ್ವೇತಾಂಬರ ಕನಕಾಂಬರ ಅಶ್ವತ್ಥಾಂಬರ ದಿಗಂಬರ ಅಂದ ಎನ್ನವಲ್ಲ ಬರವನು ಬಂಡಿಗೆ ಕಂಡನಿ ಗರ್ವಡು ದಾದಾ September October November December ದಾದೆ ಒಂದು ತಿಂಗಳ್ದ ಪುದಾರ್ ಬರ ಪನ್ನೊಂದುಲ್ಲರತ್ತ ಮಣ್ಣ ಬೊಕ ದಾದ ನಿನ್ನ ನಿನ್ನ ಇಟ್ಲ ಬರ ಬರ ಉಂಡು ಎನ್ನ ಇಟ್ಲ ಬರ ಬರ ಉಂಡು ಬೋಡನ್ನು ಪತ್ತವನೊಂದಿಗೆ ಅಂಚ ಪುದರ್ಗೆ ಬೋಡೆ ಆದ್ರೆ ಎರಡು ಜನ ಕಂಡನಿ ಬಿಡೋದು ಕಂಠೆ ಒಂದರಿಗೆ ಅಂಚತ್ತು ನಿಜವಾದಲ ಎಡ್ಡೆ ಪುದರ ಅಂಚಾದು ಕಡಿರ ಮಗக்கு ತನಿಯೇ ಪುದರಿಡು ತನಿಯೇ ಮಣಿಪಿನ ಪುದರಲ್ಲಿ ಎತ್ತೇರು ಓಡಿ ಬಕ್ಕ ಮೈರನಗಿಲ್ಲ ಕಡೆತ ದಿನ ಮರಿಯಾಲ ಪೊರ್ತುಡು ದಾದ ಮಲ್ಪುಡು ಬಡವೇರು ಸಂಪತ್ತಿಜ್ಜಿ ಮುಡೆತಿ ಮಡಲಿಡೆ ತೊಟ್ಟಿಲು ಪಾಡ್ದು ಮುಡೆತಿ ಮಡಲಿಡು ತೊಟ್ಟಿಲು ಪಾಡ್ದು ಇಡೇಟ ಮರ ಇಡು ಬಜಿಲು ಪುರೆತಿದು ಬಲೆ ಅಬಿದಿಲ್ಲ ಬಲೆ ಓ ಸಿನಣ್ಣ ಬಲೆ ಇದು ಬಲ್ಲೆ ಗೋಕುಲಣ್ಣ ಕುಲ್ಲೆ ಓ ದೇವರ ಇಂಚಿನ ಬೆಲೆ ಏರ ಇಟ್ಟಣ್ಣ ಬಲೆ ಇರ್ನ ಬುಡಿದಿಲ್ಲ ಮೇಲೆ ಇರ್ನ ಜೋಕ್ಲಿಲ್ಲ ಮೇಲೆ ಆ ಇಡಟ ಮರ ಇಡು ಬಜಿಲು ಮುರೆತಿದು ಪುಡೆಕ್ ಪಟಿಯರ ತೀಪೆನ್ ಪುಡೆಕ್ ಪಟಿಯರ ತೀಪೆ ತೀಪೆ ಪಂಡ ಸಿಹಿ ಹಂಚುದು ಅದೇ ಸಂತೋಷರು ಪಂಡ ತೀಪೆ ಇತ್ತ ಓ ಬೋಡು ಓ ದೇವರೇ ಲಾಡ್ ದಾನೆ ಜಿಲೇಬಿ ದಾನೆ ಐಸ್ ಕ್ರೀಮ್ ದಾನೆ ಹಾಂ ಬೋಡಾಯನ ಸ್ವೀಟನ್ನು ಪೂರ ತಂದು ಇತ್ತೆ ಬಜ್ಜಿ ಬೂತ್ ಬಕ್ಕ ಒಣಸಿಗೆ ಆಪುಜಿ ವಾವಾನಮನಿ ಒಂಜಿ ಬಾಲೆ ತೊಟ್ಟಲು ಪಾಡ್ನವಲ್ಲ ವಾವಾನಮನಿ ಮಲ್ಪೇರು ಒಂಜಿ ಕಡೆ ಮರಣಿಯಾನ ಒಂಜಿ ಕಡೆಗೆ ಅಲ್ಪ ಒಂಜಿ ಕಾರ್ಯಕ್ರಮ ಇತ್ತು ಗೋಲ್ಡ್ ಪಿಂಚಿಡ್ gold pinch hotel ಗೊತ್ತುಂಡದು ನಿಗೆಲೆ ಕುಡ್ಲಾಡು ಪತ್ತೊಂಜಿ ಮಾಲಿಗೆ ಉಂಡೈಕ್ ಅಂಚಾದ ಅಲ್ಪ gold pinch hotel ದಾಡ ಬಣ್ಣಗ ಆ ಲಿಫ್ಟ್ ಒಂಜಿ ತೊಟ್ಟಿಲ್ದು ಇದು ಮಿತ್ತು ಒಂದು ಉಂಡು ಒಂದು ದಾದಾಗ ಏನೇನು ಅವು ಇನ್ನು ಬಾಲೆ ತೊಟ್ಟಲು ಬಣ್ಣ ವರ್ಮನೆ ಮಾಲಿಗೆ ಓದ್ದೆ ನಿಗೆಲೆ ಇಲ್ಲಿದ್ದೆ ಸ್ವಾಮಿ ಕೇಣೆ ಬಾಲೆ ತೊಟ್ಟಿಲು ಬಣ್ಣ ಆ ಗೋಲ್ಡ್ ಪಿಂಚದ ವರ್ಮನೆ ಮಾಲಿಗೆ ಹಿಡ್ಕೊಂಡು ಪೆರತ್ತ ಗೊತ್ತಾದೆ ಬೊಕ್ಕದ ಒಣಗ ಏನು ಕಾರ್ಯಕ್ರಮ ಪಂತಿಲ್ಲ ಅಡೆಗೆ ಎಂಕ್ ಅಂಚಾದ ಏನ್ಲ ಬೊಕ್ಕ ವರ್ಮನೆ ಮಾಲಿಗೆ ಬೋಯೆ ಬೊಕ್ಕ ದಾದ ಅಂತೂ ಬಾಲೆ ತೊಟ್ಟಿಲು ನಾವು ಒಂಜಿ ಬಯಕೆದ ಕಾರ್ಯಕ್ರಮ ಕೆಲವೊಂಜಿ ವಿಚಾರದ ಕಾರ್ಯಕ್ರಮ ನಮ್ಮ ಇಲ್ಲಲೇ ಅವು ಏತಿಯಲ್ಲಿ ಇಲ್ಲ ಅಂಡಲ್ಲ ವನಮನಿತ್ತಿನ ನಮ್ಮ ಜಾಲಿಡು ನಮ್ಮ ಜಗಲಿಡು ಮಲ್ಪನ ಬಾರಿ ಪೊರ್ಲುಗೆ ಆ ಪ್ರಕಾರವಾದ ಆಂಡ ಮೊಕ್ಕಲು ಅವೇ ಸಂಪ್ರದಾಯಗಳು ಆ ಓಡಿನ ಇಲ್ಲಡೆ ಅವೇನು ಭಾರಿ ಪೊರ್ಲುಡು ಇಡೇಟ ಮರ ಇಡು ಬಜಲಿನು ಮುರೆತಿದು ಪುಡೆಕ ಪಟಿಯರು ತೀಪೆ ಸಂತೋಸುನು ಅಪಗನೇ ಒಂಜಿ ಜ್ಯೋತಿಷ್ಯನು ತೋಜವನ ಒಂಚಿತನ ಕ್ರಮ ಏರನ್ಲ ಅಪಗ ಒಂಜಿ ಬಲ್ಮೆ ಪನ್ಪಿನಗಲು ಉಲ್ಲೆರಡ ಅಗಲ ಜ್ಯೋತಿಷ್ಯನು ಕೊರ್ನಮನಗ ಆ ಜ್ಯೋತಿಷ್ಯನು ತೂದು ಆ ತನಿಯೇ ಪನ್ಪಿನಂಚಿತ್ತನ ಪುದರದೀನಂಚಿತ್ತನ ಈ ಬಾಲೆ ಎಂಚ ಉಂಡು ಪಣ್ಣಗ ಇಂಚ ತೂದು ಜ್ಯೋತಿಷ್ಯರು ಪನ್ಪೆರ್ಗೆ ಆ ನಿಜವಾದ ತೂವೆರೆ ಪೋಣುಂದಾಂಡ ಭಾರಿ ಮಲ್ಲ ಒಂಜಿ ಮಾಯಕದ ವಿಶೇಷವಾದ ಶಕ್ತಿನಾಯಿ ಪಡತೊಂದು ಆ ಮೂಲಕವಾದ ದುಷ್ಟ ಸಂಹಾರ ಶಿಷ್ಟರ ಪರಿಪಾಲನೆ ದೇವರಿಗೆ ಸಾಕಾರ ಮಲ್ಪನಂಚಿತ್ತನ ಒಂಜಿ ಶಕ್ತಿ ಆದಾಯ ಬುಲೆಪೆ ಕೀರ್ತಿನ ಬುಲೆಪೆವೆ ಅಂಚಾದು ಐತ ಒಟ್ಟುಗು ಆಣ ಒಂಜಿ ದುಃಖದ ಸಂಗತಿ ದಾದ ಮಂಡ ಅಯನ ಸಂಸಾರ ಕುಟುಂಬನು ಬೇಗ ಕಳೆವೊಂಬೆ. ಜ್ಯೋತಿಷ್ಯ ತುಯಿನಾರು ಜ್ಯೋತಿಷ್ಯರು ಪನ್ಪೆರಿಗೆ ಸಂಸಾರ ಕುಟುಂಬನಾಯ ಬೇಗ ಕಳೆವೊಮ್ಮೆ ನಂಚಿತ್ತನ ಒಂಜಿ ಐಟ್ ವಿಧಿ ತೋಜದು ಬರ್ಪುಂಡು, ಕೀರ್ತಿ ಮಹಿಮೆ ಆಗ ತಿಕ್ಕೊಂಡು ಪನ್ಪಿನ ಅಂತ ತೋಜಾರಿಗೆ. ಅಂಚನೆ ಆ ಪ್ರಕಾರವಾದ ಜ್ಯೋತಿಷ್ಯರನ್ನ ಬಲ್ಮೆದಾಲ ತಪ್ಪಾದ ಪೋಪುಜಿಗ ಬಾಲೆ ಶುಕ್ಲ ಪಕ್ಷದ ಚಂದ್ರಲಕ್ಕ ಬುಳೆಯೊಂದುಂಡು ತನಿಯೆಂದು ಪುದರ್ದೀತರು. ಮನೆಯ ಮೊದಲ ಪಾಠಶಾಲೆ ಜನನಿ ತಾನೇ ಮೊದಲ ಗುರುವು, ಜನನಿಯಿಂದ ಪಾಠ ಕಲಿತ ಜನರು ಧನ್ಯರು ಒಂದು ಬಂಡಿ ಲೆಕ್ಕನೆ ಆ ಮೈರೆ ಓಡಿ ತಂಕ್ಲೆಗೆ ಅದು ಗೊತ್ತುಂಡ ಅವೇನು ಪೂರ ಆ ಬಾಲೆಗೆ ಒಂತ ಪಂಡದು ಕೊರ್ಪೆರಿಗೆ ಆ ಬಾಲೆಗೆ ತುಳು ತುಳುನಾಡ ತಿದ್ದುಪಡಿ ಏ ತಾಪುಣ ಆತು ಅಕ್ಷರಜ್ಞಾನಂದತ್ತು ಒಂಚೂರು ಬುದ್ಧಿಜ್ಞಾನಗಾಂಡಲ ಬಾಲ್ಯದ ಗೈಟ್ ಪಾತರಂದುಪ್ಪಡಿಗೆ ನಮ್ಮ ಅಂಚ ಪಾತರಂದುಪ್ಪನಗ ಆ ಬಾಲೆ ಮಲ್ಲೆ ಮಲ್ಲೆ ಅವನ್ ಬರೊಂದುಂಡು. ಆಂಡ ಆ ಊರುಡು ಇತ್ತದ ಒಂಜಿ ವಾತಾವರಣ ಒಂಜಿ 2.5 ವರ್ಷ ಪಿರಾವಡು, ಒಂಜಿ 3 ವರ್ಷ ಪಿರಾವಡು, 1ನೇ ಅಲೆ, 2ನೇ ಅಲೆ, 3ನೇ ಅಲೆ ಅತ್ತೆ ಎಂಚಿನ ಕೊರೋನಾ ಕೋವಿಡ್-19 ಏರ್ ಪುದರ್ದಿತ್ತಾರೆ ದೇವರವರೇ ಗೊತ್ತು. ಅಂಚಿತ್ತಿನ ಒಂಜಿ ವೈರಸ್ ಬತ್ತದು ನಮ್ಮ ಮಾತ ಕಂಗಾಲಾಯನ ನಿಕಲೆ ಮಾತ ಗೊತ್ತುಂಡು ಅತೆ. ಅಂಚಿತ್ತಿನ ಆ ಕೊರೋನಾ ಮನ್ಪಿನ ಮಹಾರೋಗ ಈ ತುಳುನಾಡದ ಈ ಭಾರತ ದೇಶಕ್ಕೆ ಈ ಒಂಜಿ ವಿಶೇಷವಾದ ಬತ್ತದು ಎಂಕಲೆ ಮಾತ ಒಂಜಿ ಸುಸ್ತಿನ ಕೋರ್ನು ಅತೆ. ಒಂಜಿನೇ ಅಲೆಟ್ ಮೂಕು ಮುಸುಂಡು ಪೂರ ಮುಚ್ಚಿದ ಪೋಪುನು ಮಾತೆರ್ಲ ಇತ್ತೆಲ್ಲ ಮೂಕು ಮುಸುಂಡು ಮುಚ್ಚೊಂದುಲ್ಲೇರು ಕೆಲವರು. ಮೂಜಿ ನಮನಿದ ಮಾಸ್ಕ್ ಉಂಡಿಗೆ ಒಟ್ಟು, ಮಾಸ್ಕ್ ಮೂಜಿ ನಮನಿದ ಮಾಸ್ಕ್ ಮೂಜಿ ನಮನಿದ ಓ ಓ ಒಂಜಿನ ಒಂಜಿ ಮೂಕು ಬಾಯಿ ಪೂರ ಮುಚ್ಚಿದ ಕಟ್ಟೊಮ್ಮಿನ ಅಂಚಿತ ಒಂಜಿ ಮಾಸ್ಕ್, ಬೊಕ್ಕೊಂಜಿ ಮಾಸ್ಕ್ ಇಂಚ ಗಡ್ಡೋಗಿ ಬಾಡೊಮ್ಮಿನ ಕೆಲವರು ಕಾಲಿ ಗಡ್ಡೋಡಿ ಎಪ್ಪುನವು ಯಾಪಲ್ಲ ಅವು ಗಡ್ಡೋಗಿ ಬಾಡೋದಿನ ಒಂಜಿ ಮಾಸ್ಕ್, ಬೊಕ್ಕೊಂಜಿ ಮೂಜಿನಿಂದ ಮಾಸ್ಕ್ ಉಂಡು ಕಿಸೆಡಿದು ಒಮ್ಮಿನ ಈ ಮೂಜಿ ನಮನಿಂದ ಮಾಸ್ಕ್ ಉಂಡು ಗೊತ್ತಾಯ್ತು. ಅವು ಒಂಜಿನ ಅಲೆತ್ತ 2ನೇ ಅಲೆತ್ತ ಮೂಜಿನ ಅಲೆತ್ತ ಲೆಕ್ಕಾಚಾರ. ಒಂಜಿನ ಅಲೆಟ್ಟು ಮಾಸ್ಕ್ ಪೂರ ಆ ಮೋನೆಗಿಲ್ಲ ಆ ಮೂಕುಂಗುಲ ಬಾಯಿಗೆಲ್ಲ ಪೂರ ಪಾಡೊಮ್ಮಿನಾಗಪ್ಪ ಗುರ್ತನೆ ಎಜ್ಜಿ ಪೋ ಹಾಂ ಏರ್ನ ಗುರ್ತಲ್ಲ ಇಜ್ಜಿ ಒರಿಯಾಗಲ್ಲ ಪೋಯಿನಲ್ಪ ಪೂರ ಗುರ್ತನೆ ಇಜ್ಜಿ ಸೀದಾ ಪೋಪುಣೆ ಓಯ್ ಇಡವಲೆ ನಮಸ್ಕಾರ ಓ ಈರ ಮಾರ್ರೆ ಈ ಮಾಸ್ಕ್ದ ವಿಷಯ ಈರ್ನ ಗುರ್ತೇನೆ ಆಜಿ ಮಾರ್ರೆ ಎನ್ನ ಎಲ್ಲ ಗೊತ್ತಾಜಿರಿ ಅಂಚ ಗುರ್ತನೆ ಇಜ್ಜಿ ಒರಿ ಅನ್ನೋರೆ ಸಾಲ ಕೊರ್ತಿನೇ ಎಲ್ಲ ಗುರ್ತಾಜಿ ಸಾರಿಗೆ ತೊನ್ನೆ ಎಲ್ಲ ಗುರ್ತಾಜಿ ಪೋ ತತ್ತೊಂದು ಪೋ ಪುಣ್ಯ ಪೂರ. 2ನೇ ಅಲೆ ಬತ್ತನ್ 2ನೇ ಅಲೆ ಬಣ್ಣ ಬಣ್ಣ ಮಾ ಬಕ್ಕ ಗೊತ್ತಾಪುಣ ಎಂಚ ಮಾಸ್ಕ್ ಇಂಚ ಜಾರಾಗಿನ ಯಾನತ್ತೆ ಓ ಈಯ ಮಾರೆ ನಮಸ್ಕಾರ ಹೆಂಗೆ ಗೊತ್ತಾಜಿ ಪಣ್ಪುಣ ಅಂಚ. 2ನೇ ಅಲೆಟ್ ಒಂಜಿನ ಅಲೆಟ್ ಮಾಸ್ಕ್ ದೆತ್ತಿ ಬಕ್ಕ ಗುರ್ತ, 2ನೇ ಅಲೆಟ್ ಪೋವನಾಗ ಒಂದು ಸರ್ತಿ ಒಂಜಿ ಜವನೆ ಒರಿ ಒಂಜಿ ಜನಕ್ಕೆ ಹಿರಿಯರಿಗೆ ನಮಸ್ಕಾರ ಮಲ್ತೆಗೆ ಆಯ್ ಕಿಶೆಟ್ ಮಾಸ್ಕ್ ದಿವಂದೆ ಅಂಚ ನಮಸ್ಕಾರ ಅಂಕಲ್ ಬಂಡೆಗೆ ಅಂಕಲ್ ಮಾಸ್ಕ್ ಪಾಡೊಂದೇರು ಏರು ಮಾರೆ ಕೆಂಡೇರಿಗೆ ಅಂಕಲ್ ಏರು ಯಾನತ್ತೆ ಗುರ್ತಾಯಿಜಿರಿಗೆ ಯಾನಿಯೇ ಶ್ರೀಧರೆ ಏನು ಗುರ್ತಾಯಿಜೆ ಕೆಂಡೆಗೆ ಏರು ಮಾರೆ ಪನ್ಪೇರಿಗೆ ಬೊಕ್ಕಲ್ಲ ಅಂಕಲ್ ಬೊಕ್ಕ ಕಿಸೆಟ್ ಇತ್ತಿನ ಮಾಸ್ಕ್ ಪಾಡಿಯೇಗೆ ಓ ಈಯ ಮಾರೆ ಕಲ್ವ ಅಂದೇರಿಗೆ ಬಂಡ 2ನೇ ಅಲೆಟ್ ಮಾಸ್ಕ್ ಪಾಡಿ ಬೊಕ್ಕ ಗುರ್ತಾಪಿನ್, ಒಂಜಿನ ಅಲೆಟ್ ಮಾಸ್ಕ್ ಎತ್ತಿ ಬೊಕ್ಕ ಗುರ್ತಾಪಿನ ವರಿಯಾನು, 2ನೇ ಅಲೆಟ್ ಮಾಸ್ಕ್ ಪಾಡಿ ಬೊಕ್ಕ ಗುರ್ತಾಪಿನ್ ಇಂಚ ಮಾತ ಆಣ ಬತ್ತನು. ಮೂಜಿನ ಅಲೆ ಬತ್ತನಿತ ಮೂಜಿನ ಅಲೆಡು ಗುರ್ತನೇ ಇಜ್ಜೆರೆಗಿಲ್ಲ ಒರೇ ಗೊರಿಯ ಬಣ್ಣ ಪೂರ ರೇಟ್ ಜಾಸ್ತಿ ಅಂಡು ಅಂಚ ಅದು ಗುರ್ತ ದಿವಂಡ ಮಂಗ ಉಂಡು ಬಣ್ಣದು ಒರಿಯಾನ ಒರಿಯಾನ ಗುರ್ತನೆ ಅಂಗಡದಾಗಲೆಲ್ಲ ಗುರ್ತಜ್ಜಿ ಹೋಟೆಲ್ದಾಗಲೆಲ್ಲ ಗುರ್ತಜ್ಜಿ ರಿಕ್ಷಾದಾಗಲೆಲ್ಲ ಗುರ್ತಜ್ಜಿ ಬಸ್ದಾಗಲೆ ಅತೆ ಬಟ್ ಪಿರಿಯ ಅಂಡು ಪೂರ ನಾನು ಇಂಬಡ ಗುರ್ತ ಮಂತನ ಒಂದು ತಗ್ಗೋಡು ಹೋಗ್ಬಿಡು ಅಂಚಾದ ಬಾರಿ ಮಲ್ಲ ಗುರ್ತನೆ ಮೂಜಿನ ಅಲೆ ಒಂದು ಇಂಚ ಪಣಪೇರು ಮಾತ ಅಂಚಾದ ಆ ಮಹಾಮಾರಕ ರೋಗೋಡು ಎಂಕಲು ವಾವಾ ಕಷ್ಟ ಬತ್ತతుಲೆ ಪಂಡ ಆ ಕೊರೋನಾ ಪನ್ಪಿನ ರೋಗ ಅಂಚ ಆ ಮಿತ್ತ ಮಲೆತ ಆ ತೀರ್ಥ ಮಲೆತ ವಿಶೇಷವಾಯಿನಂಚಿತ್ತನ ಈ ತನಿಯನ ಕೊಪ್ಪಡ್ಲ ಅಂಚಿತನ ಮಹಾಮಾರಕ ರೋಗ ಕೊರೋನಾ ಅತ್ತು ಮಂಡೆಮಾರಿ ಪನ್ಪಿನ ಒಂಜಿ ಮಹಾರೋಗ ಬರ್ತದೆ. ಮಂಡೆಮಾರಿ ನಮ್ಮ ಇತ್ತೆಲ ಅಲ್ಲಲ್ಲ ಪಾತರ್ನಾಗ ಆಗಿದ್ದಾನೆ ಮಂಡೆಮಾರಿಯ ಮಾರ್ಯಾರ ಪನ್ಪುಣ್ಣಮ ಅತೆ ಅವು ದಾದ ಅನ್ನ ಗೊತ್ತಿತ್ತು ಎಂಕೆಲ್ಲ ಗೊತ್ತಿತ್ತು ಅಂಚಾದ ಆಯಗದಾಲ ಮಂಡೆ ರೋಗ ಲಜ್ಜಿ ಮಾರ ಆಯಗದಾಲ ಮಂಡೆ ಮಾರಿ ಲಜ್ಜಿ ಮಣ್ಪುಂಡು ಪಂಡು ನಾ ಮಂಡೆ ಮಾರಿ ಮಣ್ಪುನವಲ್ಲ ಒಂಜಿ ಕೊರೋನಾದ ಲೆಕ್ಕತ್ತಿನ ರೋಗ ಬಹಳ ಭೀಕರವಾಯಿನ ರೋಗವು ಮನುಷ್ಯ ಬಚವೇ ಆ ಅಂಚಿತ್ತಿನ ರೋಗ ಅಂಚಿತ್ತಿನ ರೋಗ ಆ ಕಾಲೋಡು ಆ ಕೊಪ್ಪಗು ಬತ್ತನಿಗೆ ಅಂಚ ವಿಶೇಷವಾದ ಸಾವು ಏಪಲ ನಿರಲು ಪನುವೆರು ಯಾವ ಜನ್ಮದ ತೂಪೆ ಆ ತನಿಯನ ಅಪ್ಪೆ ಆ ಕೊರಪಲು ಮೈರ ಕಾಯಿಲೆಡು ಬೂರುವಲು ಮಂಡಮಾರಿ ರೋಗಡ ಅಲ್ಲ ಬೂರುವಲು ಆ ಕೊಪ್ಪಡು ಪೂರ ಮಂಡಮಾರಿ ರೋಗದ ಹಾವಳಿ ಶುರುವಾಪುಂಡು. ಆ ಪೊರ್ತುಡು ವಿಶೇಷವಾದ ಅಯ್ಯೋ ದೇವರೇ ರೋಗ ಜೋರ ಒಂದು ಬನ್ನಗ ಬಂಗ ಬರಂದಿ ಲೆಕ್ಕ ಬಾಲ ತನಿಯನು ಸಂಗಡ ಇತ್ತದು ಕಾತೊನುಲೇ ಸಂಗಡಿತ್ತದು ಕಾತೊನುಲೆ. ಅಪ್ಪೆಗೆ ಜೋರು ಸೀಕಾವನಗ ಬಾಲದ ಅಮ್ಮೇರಲ್ಲೆತ್ತು ತನ್ನ ಕಂಡನಲ್ಲೆತ್ತು ಪನ್ಪೊಲಿಗೆ ಬಂಗ ಬರಂದಿ ಲೆಕ್ಕ ಸ್ವಾಮಿ ಎನ್ನ ಬಾಲೆ ನೀರು ಅಂತೀಯಂಡಲ್ದಾಯಿ ಎನ್ನ ಬಾಲೆ ನಿನ್ನ ಬದುಕ ಎರಡಿಯ ಎನ್ನ ಕಾಲಾಂತ್ಯೋಗ್ಯಾನ ಬತ್ತಿಲಕ್ಕ ಹಿಂಗ ತೋಜುಡು ಬಾಲೆ ತನಿಯನು ಸಂಗಡಿತ್ತದು ಕಾತೊನುಲೆ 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 ಕಾತೊನುಲೆ. ಎನ್ನ ತನಿಯನು ಬಾಲೆನ ಕಾತೊನ್ಲೆ ಬಂದು ಕಂಡನಡ ಪನ್ನಗ ಕಣ್ಣನಿಗೆ ದುಃಖ ಬರ್ಪು ಬಾಲೆನ ರಕ್ತ ಪತದೆ ಬಿಡದಿಲ್ಲ ರತ್ ಪತದೆಗೆ ಐಡ್ದ ಬಕ್ಕ ಬಾಲೆನು ಕಣ್ಣನ ಕಾಯಿಟ್ಟು ಮಲ್ಪುಲಕ್ಕನೆ ಪಿರಣ ಬುಡ್ತೊಲಿಗೆ ಆ ಕೊರಪಾಲು ಆ ಮೈರೆ ತನಿಯನಪ್ಪೆ ಪ್ರಾಣ ಬಿಡ್ತಲು ಇಹಲೋಕ ಬಿಡ್ತಲು ಪರಲೋಕ ಸೇರಿ ಸಿರಿಯದಾಂತಿನ ಆ ತಾರ ಬರವುದಾಂತಿನ ಓಲೆ ಕೊರತಿದಂತಿನ ಬದುಕು ಎನ್ನಲಾಂಡು ಮರತ ಪನಿ ಮೈನಿಲಿಕೆ ಬರ್ಸ ಪೋಯಿ ಬೊಕ್ಕ ದರಿದಿ ಕನ್ನಡಿ ದಂಚ ಬದುಕು ದರಿದಿ ಕನ್ನಡಿ ದಂಚ ಬದುಕೆನ್ನವೂ. ಕಣ್ಣನೆ ಆದಿತ್ತಿನ ಬಾಲದ ಅಮ್ಮೆ ಆ ಓಡಿಲ ತೆರಿಯೊಂದುಲ್ಲೆ ದಾದ ಬಂಡ ಸಿರಿದಾಂತಿನ ತಾರೆ ದಾನಿ ಪ್ರಯೋಜನ ಉಂಡವು ಸಿರಿದಾಂತಿನ ಒಂಜಿ ದೈ ಅತೆ ಬರವುದಾಂತಿನ ಓಲೆ ಖಾಲಿ ಪುಟ ಖಾಲಿ ವ್ಯಾಪಾರ ಅವು ದಾದ ಉಂಡೈ ಅಂಚನೆ ಕೊರತಿದಾಂತಿನ ಬದುಕು ಎನ್ನವೋ ಬಾಲೆಗೆ ಅಪ್ಪೆಜ್ಜಿ ಎಂಕ್ ಬುಡೆದಿಚ್ಚಿ ಎನ್ನಲಾದ ಪೋಂಡು ಮರತ ಪನಿ ಮೈನಿಲಿಕೆ ಬರ್ಸ ಬೂರಿಲ ಬರ್ಸ ಬರ್ಸ ಬತ್ತನಪ್ಪ ಮರುಭೂಮಿ ಜಂಬುಡು ಕೈತಿನ ಭೂಮಿಗೆ ಕೊಂಜಿ ವರ್ಷ ಬತ್ತದು ಮರತಡಿಗೆ ಬೋದು ಅಂತಿದ್ದೇಗೆ ವರ್ಷಲ ಬೊಕ್ಕ ಬೊಕ್ಕಲ ವರ್ಷ ಬರೊಂದುಂಡು ಸಂತೋಷಡುಲ್ಲೆ ಬೊಕ್ಕತುವನ ವರ್ಷ ಮುಗಿದನು ಮರಕ್ಕೆ ಬೂರಿದ ಏರೇತ ನೀರು ಬೂರೊಂದು ಅಂಚ ಮರತ ಪನಿ ಮೈನಿಲಿಕೆ ಬರ್ಸ ಬೂ ಪೋಯಿ ಬೊಕ್ಕ ಬೂರುದು ದಾನಿ ಪೆರೆಜನ ದರಿದಿ ಕನ್ನಡಿದಂಚ ಎನ್ನ ಬದುಕು ಕನ್ನಡಿ ಎಡ್ಡೆತ್ತನ ಮಾತ್ರ ಪ್ರಯೋಜನ. ಅಂಚ ಅದು ಇಂಚಿತ್ತಿನ ವಿಷಯಡು ಪನಗ ಓಡಿಗಲ ಆ ಬಾಲದ ಅಮ್ಮಗಲ ಮಂಡಮಾರಿ ರೋಗ ತಾಗುಂಡು ತಾಗದು ಭೀಕರವಾದ ದುಃಖಡುಲ್ಲೆ ಶಕ್ತಿ ಏತು ನರಕದು ಎಂಚ ಬಾಲೆನು ತಾಂಕುನು ಪಣ್ಣಂದು ಉಪ್ಪನಂಗ ಪೊರ್ತುಡೆ ಬುಡಿಯ ಪಿರನೊನು ಓಡಿ ವಾಡದ ಕಡ ಪೂಜಾರಿನ ಲೆಕ್ಕ ಕಡೆ ಕೊಡಿ ಗತಿದಾಂತಿನ ಕುಟ್ಟನದ ಬದುಕಾಂಡು ಬಾಲೆಗ ಪಿರನ ಬುಡಿಯ ಓಡಿಲ ವಾಡದ ಕಡಪು ಜಾರಿನ ಲೆಕ್ಕ ಕಡೆ ಕೊಡಿ ದಾಂತಿನ ಕುಚ್ಚನದ ಬದುಕಾಣ ಬಾಲೆ ಏರ್ಲ ಇಡೀ ಕುಟುಂಬನೇ ಸಂಸಾರನೇ ಮಿತ್ತಮಲೆ ಆ ತೀರ್ಥಮಲೆ ಆ ಇತ್ತಿನಂಚಿತ್ತಿನ ಇಡೀ ಕೊಪ್ಪದಗಲು ಮಂಡಮಾರಿ ಮಹಾರೋಗಡು ಅವಸಾನ ಅದು ಪೋಯದು ಬಾಲೆ ಮಾತ್ರ ಒಂಜಿ ದೈವೀ ಶಕ್ತಿದ ಬದುಕಿದ್ದು ಆಂಡ ಗತಿದಾಂತಿನ ಕುಚ್ಚನದ ಬದುಕಾಂಡು ಬಾಲೆಗೆ ಮೈಕೊಂಜಿ ಕುಂಟಜ್ಜಿ ತಿನೇರೆ ಒಂಜಿ ಒವ್ವೇ ರೀತಿಯ ತುತ್ತಿಜ್ಜಿ ಅಂಚಿಪ್ಪನ ಪೂರಾ ಕೊಪ್ಪದಾಗೆಲ್ಲ ಪೋಯ್ ಬಕ್ಕ ದಾನೆ ದಾಲ ಅವರಿಜ್ಜಿ ಬಾಲೆ ಅವಳು ಮೂಲು ನಟೊಂದು ದಾದನ ಸಾದಿ ಬೀದಿಡು ತಿಕ್ಕಿನವೇನು ತಿನೊಂದು ತುತ್ತೆರೆ ಕುಂಟಿಜ್ಜಂದೆ ಬಾಲೆ ನಾಚಿಗಾಪಿನ ಹೊರ್ತುಗು ಒವ್ವ ಒಂಜಿ ಇರೆನ ತೊಪ್ಪುನ ತೊಂಟಗು ಕಟೊಂದು ಸುತ್ತು ಬರೊಂದುಂಡಿಗೆ ತನಿಯೇ ಪನ್ಪಿನ ಬಾಲೆ ಅಂಚಿನ ದುಸ್ಥಿತಿ ಬತ್ತನ ಬಾಲೆ ತುದೆ ಬರಿಟ ತೋಡ ಬರಿಟ ಉಪ್ಪುನಂಚಿತ್ತಿನ ಪೊರ್ತುಡು ಏರಾ ಮಗವೀರೇರ್ ನಗಲು ಒಂಜಿ ದಿನ ಸೊಯ್ ಅಂದ್ ಬಲೆ ಬಿದ್ದೆ ಒಳ ತಿರ್ತು ಬೋತು ನಾವು ಬಾಲೆ ತುದೆ ತಾರುಟು ನೀರಿಗೆ ಜಾದನು ಆ ಬಲೆ ಬೀಸನಗ ಬಲೆಗೆ ತಿಕ್ಕಲ್ದ ಬೋರುಂಡಿಗೆ ಬಾಲೆ ಆ ಬಲೆಗೆ ತಿಕ್ಕಲ್ದ ಬೋರುದು ಬಾಲೆ ನಿಂಚೆ ಲೆಪ್ಪನಗ ದಿನ್ನಪ್ಪನ ಮಗುಲಲ್ಲಿ ಮೀನು ಬೋರುಂಡ ಇಂಜಿನ ಎನ್ನನಗ ಒಕ್ಕ ದಾಲಜಿ ಒಂಜಿ ಬಾಲೆ ಐತೆ ಪರದ ಬೋರ್ದಿ ಏರಪ್ಪ ಅಂದು ಒಂದು ಪನ್ನಗ ಬಾಲೆ ಪಿಲಿ ಪಿಲಿ ತೂಪುನಿಗೆ ಓಡೆ ಪೋತೀನಿ ತೋಡ ಬರಿಕ್ ತುದೆ ಬರಿಕ್ ಬರೋ ಸುತ್ತು ಬರಲೆ ಪೈದನ ದಾನಿ ಬೂರ್ದು ತೈಪನ ಮುರುಕುದು ಪೋಪನ ಗುಂಡಿಗೆ ಪೋಪನ ಅಂತ ಬಂಡದು ಒಂಜಿ ಹಾಕದು ಪೆಟ್ಟು ಕೊರದು ಅಡೆಗೆ ಬಾಲೆನ ಗಿಡ್ಡ ಎರಿಗೆ ಮಿತ್ತು ಪಾಡುವರಿಗೆ ತುದೆ ಬರಿಟಿತ್ತಿನ ಬಾಲೆನ್ ಅಪಗ ಆತೆ ಅತ್ತು ಬಾಲೆ ಪಾಪ ಪಿರತು ಒಂದು ಪೋಂಡು ಆಂಡ ಆನಿಡ್ದ ಬೊಕ್ಕ ಗಳಿಗೆಡ್ದು ಗಳೆ ದಿನೊಡ್ದು ದಿನಗ ಆ ವಾ ಬಾಲೆ ಬಲೆ ಪತ್ತೊಂದು ಬೈದರ ಆ ಬಾಲೆನ ದೆತ್ತದ ಮಿತ್ತು ಪಾಡಿಯರ ಆ ಬಲೆತ ಆ ಒಂಜಿ ಇಡೀ ಗುಂಪುಗೂ ದಿನೊಡ್ದು ದಿನ ಮೀನದ ಸಂಪತ್ತು ಜಾಸ್ತಿ ಆಗಿದೆ. ಸಮುದ್ರದಾವಡು ಸುದೆಟಾವಡು ಓಲು ಪೋಪೆರ ಅಲ್ಪ ಮೀನುದ ಸಂಪತ್ತಗಲೆ ಜಾಸ್ತಿ ಆದ ಬೋಣಿಗೆ ಅಂಚಿತ್ತಿನ ಸಂಪತ್ತು ಜಾಸ್ತಿ ಆಯ್ನಿ ಎಂಚ ಎಂಚ ಅಂದ ಬಣ್ಣೊಂದು ಆಶ್ಚರ್ಯಡುಪ್ಪೊಂದುಲ್ಲೆರು ಅವಿಡದ ಬೊಕ್ಕ ಬಾಲೆ ಪಾಪ ಊರು ನಿಲ್ಕೆಂಚ ಸುತ್ತು ಬರೊಂದು ಬಂಜಿಗೆ ಬೋಡಿತಿಲಕ್ಕ ಬಡವುಗು ತಿನ್ನೊಂದುಂಡಿಗೆ ಆ ಪೊರ್ತುಡು ಒಂಜಿ ದಿನ ಬೊಳುಂಗರಿಯೇ ಬಣ್ಪಿನ ಒಂಜಿ ಜಾಗೆಡು ಬೈರಕ್ಕೆ ಬಣ್ಪಿನ ಬರ್ತಿ ಬೈದ್ಯರ್ ಬೈದ್ಯತಿ ಇಂಚೆ ಒಂಜಿ ಬರೊಂದುಲ್ಲೊಲಿ ಪುದೆ ಪತ್ತೊಂದು ಮಂಡೆ ತರೆಟ್ ತುಂಬೊಂದು ಅಲ್ಲ ಒಟ್ಟುಡು ಒಂಜಿ ಬೇತೆ ಜನಲ ಒಟ್ಟಾದು ಇಂಚೆ ಬರೊಂದುಲ್ಲರಿಗೆ ಆ ಬೊಳುಂಗರಿಯ ಬಣ್ಪಿನ ಅಂಚಿತ್ತನ ಜಾಗೋಡು ಬೈರಕ್ಕೆ ಬಣ್ಪಿನ ಅಲ್ಲ ಬನ್ನಗ ಈ ಬಾಲೆ ದೂರೋಡು ಅಂಚಿಂಚಿ ಬಲಿಪಿನ ಜೋಕುಲೊಟ್ಟು ಗೊಬ್ಬುನವಲ ತೋಜೊಂದುಂಡು. ಮಲ್ಲ ಬೈದ್ಯರ ಕುಲೋತ ಬೈರಕ್ಕೆ ಬತ್ತೋಳು ಮಲ್ಲ ಬೈದ್ಯರ ಕುಲೋತ ಬೈರಕ್ಕೆ ಬತ್ತೋಳು ಪೊರ್ಲ ಪೊಲಿಕೆಡೆ ಕಡ್ಡೆ ಕಲಿ ಬತ್ತೊಂದು ಪೊರ್ಲ ಪೊಲಿಕೆದ ಕಡ್ಡೆ ಕಲಿ ಬತ್ತೊಂದು ಮಲ್ಲ ಬೈದ್ಯರ ಕುಲತ ಬೈರಕ್ಕೆ ಬತ್ತೋಳು. ತುಯಳು ಮೈಕುಂಟು ದಾಂಟಿನ ಲಕ್ಷಣದ ಪಾಲದ ಪೊಲಬುನು ಚರಿಯೊಳ್ಳಪ್ಪೆಲ ತುಯಳ ಮೈಕುಂಟು ದಾಂಟಿನ ಲಕ್ಷಣದ ಬಾಲದ ಪೊಲಬುನು ತೆರಿಯೊಂಡೋಲಪ್ಪೆ ತಾನೇ ಪೆದ್ದಿನ ಕುರ್ಲ ಪಂಡುದು ಮೋಗೆನು ತಾನೇ ಪೆದ್ದಿನ ಕುರ್ಲ ಪಂಡುದು ಲೋಕೆನು ತಾಂಕು ನಿಚ್ಚಡು ಇಲ್ಲಗ ಲೆತ್ತೊಂಡೊಲಾಲು ತಾಂಕು ನಿಚ್ಚಡು ಇಲ್ಲಗ ಲೆತ್ತೊಂಡೊಲಾಲು ಮಲ್ಲ ಬೈದ್ಯರೆ ಕುಲೋತ ಬೈರಕ್ಕೆ ಬತ್ತೋಳು. ಮಲ್ಲ ಬೈದ್ಯರ್ನ ಕುಲತ ಬೈರಕ್ಕೆ ಬರ್ಪೋಲ್ಗೆ ಅಲ್ಪ ಬತ್ತದು ಆ ಕಡ್ಡೆ ಕಲಿ ಪತ್ತೊಂದು ಆ ಬೋರುಡು ಬೆಲ್ಲದ ಕಲಿತ ಬೇರದ ಲಾಲ್ ಬೈರಕ್ಕೆ ಬನ್ನಗ ಮೈಕುಂಟುದ ಅಂತಿನ ಒಂಜಿ ಲಕ್ಷಣದ ಭಾರೀ ಲಕ್ಷಣದ ಏತು ಬಾ ಬಡವೆರಾಂಡಲ ನಿಜವಾದಲ ಅಂಚೆನೆ ವಿಶೇಷವಾದ ತೋಜಿದ ಬರ್ಪೆರಿಗೆ ದಾದನ ಒಂಜಿ ಲಕ್ಷಣ ಪುಣ್ಯ ಅಂಚ ತುಯ್ಯೋಳ ಆ ಮೈಕುಂಟುದ ಅಂತಿನ ಲಕ್ಷಣದ ಆ ಬಾಲೆನ್ ತೂಪೋಲ್ಗೆ ಆ ಬೈರಕ್ಕೆ ಅಪ್ಪೆ ತಾನೇ ಪೆದ್ದಿನ ಕುರ್ಲೆ ಪಂಡುದು ಎನ್ನುದು ಬಾಲೆ ಇಡಬಲ ಇಡಬಲ ದಾದ ಮಲ್ತಂದಿಲ್ಲ ಓಲಪ್ಪಾಯಿ ಓಲಾಂಡನಿಕ್ ಅಪ್ಪೇರು ಅಮ್ಮೇರು ಬಣ್ಣ ಕೆನಗ ಒವ್ಲಾ ಸರಿಕಾದ ಬುಡುಪಾದ ಪಣೀರಾವಂದ ನಂಚಿತ್ತನ ಬಾಲ್ಯವು ಅವಾಗ ಆವು ಮಲ್ಲಜ್ಜಿ ಎನ್ನ ಇಲ್ಲ ಬರ್ಪನ ಬರ್ಪನ ಬಲ ಆವು ಪನ್ಪುಂಡು ಬಾಲೆಗೆ ಬಾಪ ಬಡವುದ ಒಂಜಿ ಸಾದಿ ಬೇತ ದಾಲ ಗೊತ್ತಿಜಾನ ಅಂಚ ತಾನೇ ಪೆದ್ದಿನ ಕೂಡಲೇ ಪಂಡದು ಮೋಕೆಡು ಆ ತಾಂಕುನ ಇಚ್ಚೆಡು ಬೈರಕ್ಕೆಗ್ಲ ಏರ್ಲೆತ್ತಿಜರು ಆ ಪ್ರಕಾರವಾದ ಆ ಬೊಳುಂಗೈರ್ಯ ಜಾಗೆಡ ತಿಕ್ಕನನ್ನಾಡಲ ತನ್ನವಾಯನಂಚಿತ್ತನ ಈ ಒಂಜಿ ವಿಶೇಷವಾಯನಂಚಿತ್ತನ ಕದರದ ಈ ಉರುಗು ಆ ವಿಶೇಷವಾದ ಪತಂಬರ್ ಪೊಲ್ಗೆ ಬತ್ತದು ಬೈರಕ್ಕೆ ಮೋಕೆಡು ತಾಂಕೋಲು ಬಾಲೆ ಬಲಪುವೆ ಜವನೆ ಆಪೆ ಜವನ ಆ ಒಂದು ಬರ್ಪೆ ಮಾತೆಲ್ಲ ತೂಪೇರು ಜವನನ್ ತೂವನಂಚಿತನ ಪೊರ್ತು ವಿಶೇಷವಾದ ಮಾತೆರೆಗೆಲ್ಲ ಖುಷಿ ಆಪುಣು ಆ ಪೊರ್ತುಡು ಬೈರಕ್ಕೆನ ವಾ ಕೆಲಸ ಮಲ್ಪುನನ್ನು ಲಾಯನೆ ಕಲಿ ಕೊನಪುನನ್ನಾವಡು ಬೆಲ್ಲ ಕೊನಪುನನ್ನಾವಡ ಮಾರಾಟಗಾವಡು ಕೊನಪುನೈ ಕಾವಡು ದೀಪುನೈ ಕಾವಡು ದೆಪ್ಪುನೈ ಕಾವಡು ಪ್ರತಿಯೊಂದು ವಿಷಯಗುಲ ಬೈರಕ್ಕೆಗೆ ಜವನೆ ಅದು ಮಲ್ಲೆ ಮಲ್ಲೆ ಆ ಒಂದು ಬನ್ನಗ ఆయన ಶಗುತಿ ఆయన ಯುಗುತ್ತಿ ఆయన ಪವಾಡ ಅವು ಎರೆಲ ಗೊತ್ತಿ ದಿವ್ಯ ಶಕ್ತಿ ಎರೆಗಲ ಗೊತ್ತಿಪ್ಪು ಆಂಡ ಭವ್ಯವಾಯನ ಚಿತ್ತನ ఆయన ಬಹಿರಂಗ ಶಕ್ತಿ ಮಾತ ತೂದೇ ಆಚಿರಾಪಣಿಗೆ ಮಾತೆರೆಗಿಲ್ಲ ಈ ಆಚಿರ ಆವಿನಂಚಿನ ಪೊರ್ತುಡು ತಾನೇ ಪೆದ್ದಿನ ಕುರ್ಲೆ ಆ ತಾಂಕಿತ್ತಿನ ಬೈರಕ್ಕೆಗಿಲ ಖುಷಿ ಆಪುಣಿಗೆ ಸಂತೋಷ ಆಪುಣು ಅಂಚ ಒಂಜಿ ದಿನ ಆ ಮಲೆ ಮಲ್ಲೆ ಆ ಒಂದು ಬನ್ನಗ ಒಂಜಿ ಜವನೆ ಆವನಗ ಬೈರಕ್ಕೆ ತನ್ನ ಇಲ್ಲಡೆ ಆವೇನು ಪಾಡೊಂದುಪ್ಪುನವಲ ಅತ್ತು ಅಯ್ಯ ಕೊನ ದಿನ ಬಾಲೆ ಲೆತೊಂಬೈ ದಿನ ಬಾಲೆ ವಾತ ಸರಿ ತೋಜಿ ಜಲೆಗ್ ಇಂದಾ ತನಿಯಾ ಇಡಬಲ ನಿಕ್ಕೊಂಜಿ ಎನ್ನ ತೋಟೊಡೆ ನಿಕ್ಕೊಂಜಿ ಗುಡಿಚಿಲ್ ಕಟ್ಟದೆ. ಹಾಂ, ಎನ್ನ ತೋಟೊಡೆ ನಿಕ್ಕೊಂಜಿ ಗುಡಿಚಿಲ್ ಕಟ್ಟದೆ. ಆ ಗುಡಿಚಿಲ್ಡಿ ಇಪ್ಪಡು ಎಂಕ ಬೋಡುತ್ತಿನ ಬೇಲೆಗೆ ಈ ಬಾರೋಡು ಎತ್ತಿನದಗ ಅಂಚೆನೆ ನಿನ್ನ ಬೇಲೆನ್ಲ ಈ ಮಲ್ತೊಂದುಪ್ಪಲ ನಿಕ್ಕ ಪ್ರತ್ಯೇಕವಾಯಿನ ಸ್ವತಂತ್ರವಾಯಿನ ಅಂಚೊಂದು ಗುಡಿಚಿಲ್ ಕಟ್ಟದ ಕೊರ್ಪೆಯಾನು ಅಂಚಾದ ಈ ಕೈತಲ್ ಕೈತಲ್ಲೆ ಅಂಚಾದ ನಿಕ್ಕ ಆ ರೀತಿಯ ಜೀವನಗೊಂಜಿ ಎಡ್ಡ ರೀತಿಯ ನಿಕ್ಕ ದಾನ ಸಮಸ್ಯೆ ಅನ್ನಲ್ಲ ಯಾನು ಉಲ್ಲ ಅಂದ್ ಪನ್ನಗ ಬಾರಿ ತಿಲ್ತೆಗೆ. ಓಹೋ ದಾ ಮೂಲುಂಡು ತನಿಯಾಡ ಪನ್ಪೊಲಿಗೆ ಪನ್ನ ಯಾಪಲ ಈ ಕೃಷಿ ಕಲಿ ಬೆಲ್ಲ ವ್ಯಾಪಾರ ಬಾರಿ ವೃದ್ಧಿಯ ಒಂದು ಬನ್ನಗ ಅಲೆಗೆಲ ಖುಷಿಯಾಪು ದೇಪಂಡ ಯಾಪ ಆಲು ಆ ಮೊಗವೀರರು ಬಲೆಗೆ ತಿಕ್ಕಿನಂಚಿತ್ತನ ಬಾಲೆಗು ನೆರ್ದು ಹಾಕದ ಕಡಪುಡಿಯರ ಐಡ್ದು ಬಕ್ಕ ಅಗಲ್ನ ಮೀನ ಸಂಪತ್ತಿ ಹೆಚ್ಚಾಂಡ ಅಂಚೆನೆ ಈ ಬೈರಕ್ಕೆ ತನ್ನ ಇಲ್ಲಗ ಕೊಂತದು ಸಾಂಕಿನಂಚಿತ್ತನ ಈ ಬಾಲ್ಯದ ಪೊರ್ತುಡು ದಿನೊಡ್ದು ದಿನ ಗಳಿಗೆಗಳ ತಿಂಗಳಿಗೂ ತಿಂಗಳಿಗೂ ಅಲ್ಲನ ಕಲಿಬೆಲ್ಲದ ವ್ಯಾಪಾರ ಎಲ್ಲ ವೃದ್ಧಿ ಆಣಗ ಜಾಸ್ತಿ ಆಣ್ ಭಾರಿ ಸಂಪತ್ತು ಬತ್ತನ್ ಎಡ್ಡೆ ಕೀರ್ತಿ ಬತ್ತನ್ ಬೈರಕ್ಕೆಗೆ. ಆ ಬೈರಕ್ಕೆಗೆ ಕೀರ್ತಿ ಪುದಾರ ಪುರ ಬನ್ನಗ ಭಾರಿ ಸಂತೋಷ ಆಣ ನೆಕ್ ಇಂದು ಒಂಜಿ ಒಂಜಿ ಗಳಿಗೆ ಬೋಡುತ್ತೆ ಒಂಜಿ ಕೈಗುಣ. ಕೆಲವು ಸರ್ತಿ ಪಣ್ಪೇರು ಮಾತೆಲ್ಲ ಒಂಜಿ ಪೆತ್ತ ಕೊಂತಿನ ಕೈಗುಣ ಕಾಲುಗುಣ ಪೆತ್ತ ಕೊಂತಿನ ಗಲಿಗೆ ಎಡ್ಡೆ ಉಂಡಿಯ ಒಂಜಿ ನಾಯಿದ ಗಿಂದಿ ಕೊಂತಿನ ಗಲಿಗೆ ಎಡ್ಡೆ ಉಂಡಿಯ ಒಂಜಿ ಪುಚ್ಚದ ಗಿಂದಿ ಗತ್ತಿನ ಗಲಿಗೆ ಎಡ್ಡು ಒಂಜಿ ಮದಿಮೆಯನ ಗಲಿಗೆ ಎಡ್ಡೆ ಉಂಡಿಗ ಪಣ್ಪೇರು ತಲಾಣ ಹಾಲಾಣದ ಅಗಲಿಗೆ ಬೊಕ ದೂರು ಏರು ಬತ್ತನ ಆಲ್ ಯಾಪ ಉಲ ಪೊಗ್ಗಿಯೋಲ ಯಾರು ಕಾರ್ ದಿಯೋಲ ಏನ ಇಲ್ಲಾಗ ಆನಿಗೆ ಪೋತು ಮಣ್ಣು ಮಾಮಿ ಬೊಕ ಪಂಡ್ರದು ಅತ್ತೆ ಮಾಮಿ ಪಂಡ್ರೆ ಶುರು ಮಲ್ತು ಲಂಚ ಇಂಚ ಮಾತ ಉಪ್ಪುನ ಸ್ವಾಭಾವಿಕವು. ಅಂಚೆನೆ ಈ ಬೈರಕ್ಕನೆ ಇಲ್ಲಲ್ಲ ವೃದ್ಧ ಒಂದು ಬನ್ನಗ ಅಲೆಗೆಲ್ಲ ಗೊತ್ತಾಂಡು ಒಂದು ಬೇತೆ ಎರಡಲಾತ್ ತನಿಯ ಪನ್ಪಿನಾನು ಯಾನು ಬಾಗಿ ಪೊರ್ಲುಡು ತಾಂಕೊಂದು ಬನ್ನಗ ಆ ತನಿಯಡುಪ್ಪುನಂಚಿತ್ತನ ಒಂಜಿ ದಿವ್ಯ ಶಕ್ತಿದ ಈ ನಂಬಿಕೆನೇ ಕಾರಣ ಅದುಪ್ಪೊಡು ಅಯನೇ ಒಂಜಿ ಪುಟ್ಟಿನ ಗಲಿಗೆನ ಅದುಪ್ಪೆರೆಯವು ಐಬತ್ತಿಗಳಿಗೆ ಅದುಪ್ಪೆರೆಯವು ಒಂದು ಪಂಡದು ಎನ್ನದು ಸಂತೋಷ ಪಡತೊಂಬಳಿಗೆ. ಅಂಚ ಆ ಒಂಜಿ ಮುಳಿತ ಜೋಪಡಿ ನಾಯಕ ಕಟದು ಕೊರ್ಪಲು ಅಂಚನೆ ಲೆತ್ತಿನ ಪಗ ಬಲ ಬೆನ್ನಿದ ಬೇಲೆಲ ಉಂಡು ಮಗ ತನಿಯ ಏ ಪಲ ವರಂದುಪ್ಪೊಡು ಒಂದು ಪನ್ನಗ ಪಣಂದುಲ್ಲೆಗೆ ಏರು ತನಿಯ ಪಣಂದುಲ್ಲೆ ವಿಶೇಷವಾದ ಬೆನ್ನಿದ ಬೇಲೆಲ ಉಪ್ಪುಂಡು ಐಕಲ ಈ ಬರೋಡು ಒಂದು ಪನ್ನಗ ತನಿಯನ ಒಂಜಿ ಪಾತೆರುಂಡು ಏನ ಪಂಡ ಕೊಟ್ಟು ಪತ್ತದು ಬೆನಯ ಅಪ್ಪೆರೆ ಆ ತನಿಯ ಪನ್ಪೆ ಕೊಟ್ಟು ಪತ್ತದು ಕೊಟ್ಟು ಪತ್ತದು ಬೆನಯ ಅಪ್ಪೆರೆ ಅಪ್ಪೆರೆ ಯಾನು ಕೊಟ್ಟು ಪತ್ತದು ಬೆನೆ ಗುಟ್ಟುದ ಆ ಬೆನ್ನಿನ ಯಾನು ಪಿನಯ ಪುಟ್ಟು ಕಸುಬುಡೆ ಮೋಕೆ ದೀಪೆ ಎನ್ನ ಪುಟ್ಟು ಕಸುಬುಂಡು ಪುಟ್ಟು ಕಸುಬುಡೆ ಮೋಕೆ ದೀಪೆ ಬಟ್ಟಿ ಪುಡಯಿನೆ ಮುಡಪೆ ನಿಚ್ಚಲ ಯಾನು ಬಟ್ಟಿ ಪುಡಯಿನೆ ಮುಡಪೆ ನಿಚ್ಚಲ ಅಪ್ಪೆರೆ ಅಪ್ಪೆರೆ ಓ ಅಪ್ಪೆರೆ ಈ ಭಂಡಾರು ಬೆನ್ನಿಗೆ ಬಲ ಒಡನಾಥ್ ಕೆಲಸ ಉಂಡು ಭಂಡಾರು ಆಂಡ ಕೊಟ್ಟು ಪತದು ಬೆನಯ ಎಂಕವು ಗೊತ್ತಿಚ್ಚು ನಾನು ಬೆನೇರ ತಯಾರಿಜ್ಜಿ ಅಪ್ಪೆರೆ ಗುಟ್ಟುದ ಬೆನ್ನಿನ ಎಂಕ್ ಗೊತ್ತುಲ ಜೈಕ್ ತಿಳುವಳಿಕೆ ಬೋದು ಒಟ್ಟಾರೆ ಬೆನ್ನಿದಾಗಲ ಮಾತಾಡಗಲ ಆಪುಣ ಬೆನ್ನಿದ ಬೇಲೆ ಆಪು ಜತ್ತೆ ಅಂಚ ಪುಟ್ಟು ಕಸಬುಂಡೆ ಅನ್ನ ಆ ಮೋಕೆ ದೀದು ಯಾನ ಪ್ರೀತಿ ದೀದು ಮಲ್ಪನ ಅಂಚಿತ್ತನ ಪುಟ್ಟು ಕಸಬುಡೆ ಮೋಕೆ ದೀಪೆ ಓ ಓ ಕಾಡು ಪೋಪಿನಿ ಬೂರು ಗೆಪ್ಪುನು ಬಟ್ಟಿ ಪುಡಾಯಿ ತಟ್ಟಿ ಗುಡುಪು ಪುಡ ಮುಡೆವು ಅತೆ ಪುಟ್ ಬಟ್ಟಿ ಪುಡಾಯಿನೆ ಮುಡೆತದು ನಿಚ್ಚಲ ಮಾರುವೆ ಆ ಅಂಚಿತ್ತಿನ ಬಟ್ಟಿ ಪುಡಾಯಿನ ಮಲ್ತದೆ ಯಾನ ಮಾರದ ದಿನಗೆಪ್ಪುವೆ ಈರದ ಆಲ ಐಕ್ ಮಲ್ಪಡೆ ತೊಂದರೆ ಮಲ್ಪಡೆ ಎಂದು ಪನ್ಪೆಗೆ ಆ ಅವು ನಿಜವಾಯಿನ ಮನುಷ್ಯಗೆ ಒಂಜಿ ಕೆಲಸ ಬೋಡು ಅತೆ ಒಂಜಿ ಬೇಲೆ ಬೋಡು ಬೇಲೆ ಜಂದು ಉಪ್ಪೆರೆ ಬರ್ಲಿ ಅಂಚಾದು ಆಯ ಪಂಡೆ ಎಂಕ ಯಾನು ಬೆನ್ನಿ ಬೆನ್ ಪೂಜಿ ಎಂಕ ಕಂಡ ಕಡಪೆರೆ ಬರ್ ಪೂಜಿ ಎಂಕ ಬೆನ್ನಿ ಅಂಚತ್ತು ಏನು ಎನ್ನಡ ಉಂಡತ್ತ ಕುಲ ಕಸುಬು ಏನು ಐನು ಮಲ್ಪುವೆ ಹಾಂ ಇಂಚಿಕೊಂಡಲ್ಲೇ ಒಂಜಿ ಮೂಜಿ ಚಾ ಬೆಚ್ಚ ಬೆಚ್ಚ ಬೆತ್ತನಂತ ದೊಂಡೆಗೆಡ್ಡೆ ತಿಂಡಿ ಬಡಿಚಿ ತಿಂಡಿ ದೀಲೆ ದೆತ್ತದ ಬೊಕ್ಕ ಪೋನ ಕೊನಪ್ಪ. ಲಕ್ಷ್ಮೀರಮಣ ಗೋವಿಂದ ಗೋವಿಂದ. ಇಡೀ ದಿನ ಟಿ ವಿ ತೂಪು ಜೇರು ಬಂಡದು ಮಧ್ಯೆ ಮಧ್ಯೆ ಉಂತದ್ದು ಬ್ರೇಕ್ ಕೊರ್ದು ಈಗ ಮತ್ತೆ ನೋಡಿ ಇನ್ನು ಬನ್ಪಿನ ಐಕೆ ಐಕೆ ಬೋಡದೆ ಎಂಕ್ ಅಚ್ಚ. ದುರ್ಗಾ ದುರ್ಗಾ ಆಯ್ತು. ಎಸ್, ಹರಿಕತೆಗೆ ತೂವೇರೆ ಪಾತೆರದ ಅಲಜ್ಜಿ ಕಾಲಿ ಕೆಬಿ ಕೊರ್ನಾಂಡ ಆತೆ ಅದೇ ಅಂಚ ಅದು ಬೇಲೆ ಒಂಜಿ ಬೋಡಿಗೆ ಒರಿಯಾಗಿ ಪುಟ್ಟಿನ ಒಂಜಿ ಜವನಾಗ ಒಂಜಿ ಬೇಲೆ ಬೋಡಿಗೆ ಅಂಚ ಬೇಲೆ ಒಂಜಿ ಮಲ್ಪೋಡು ಬಂಡದು ಪಾಪ ಕೆಲವರಿಗೆ ಒಂಜಿ ಆಸೆ ಪುಂಡತ್ತೆ ಒವಾನ ಮನದ ಬೇಲೆಲ್ಲ ಉಂಡಿಯೇ ಒರಿ ಒಂಜಿ ಸರ್ತಿ ಒಂಜಿ ಬೇಲೆ ನಾಡೋ ಪೋಯೆಗೆ ಬೇಲೆ ನಾಡೊಂದು ನಾಡೊಂದು ಏತ್ ಕಡೆಗೆ ಪೋಂಡಲ ಬೇಲೆ ತಿಕ್ಕಿಜಿ ಪಾಪ ಈ ಏತ್ ಕಾಲದ ಎಂಚಿನ ಗೊತ್ತುಂಡಿಕ್ಕೆ ಅವು ಗೊತ್ತುಂಡ ಒಂದು ಗೊತ್ತುಂಡ ಕೇನುವೇರು ಪೂರ ಪಾಪ ಇಂಬೆ ಪಂಡಿನ ಓಲ ಗೊತ್ತಿಜ್ಜಂದೆ ಅವು ಆಗಲಿ ಬೇಲೆ ಎನ್ನ ಎಂಕಲ್ನ ಕಂಪನಿ ಡಾವಂದು ನಿಕ್ ಎಂಕಲ್ನ ಅಂಗಡಿ ಡಾವಂದು ನಿಕ್ ಬೇಲೆ ಮತ್ತೆ ಪನ್ಪೇರಾಗಲು ಅಂಚ ಪೋಯೆ ದುಂಬೋಲು ಬಕ್ಕಡೆ ಕೊಂಚ ಸರ್ಕಸ್ ಕಂಪೆನಿ ಬತ್ತೆಗೆ ಸರ್ಕಸ್ ಕಂಪೆನಿ ಬತ್ತದು ಮೂಲ್ದಾಲ ಬೇಲೆ ಉಂಡ ಸರ್ ಅಲ್ತ ಮ್ಯಾನೇಜರ್ ಕೇಂಡೆಗೆ ಐಕ್ ಸರ್ಕಸ್ದ ಕಂಪೆನಿದಾರ ಪಂಡರಿಗೆ ಬೇಲೆ ಉಂಡು ಒಂಜಿ ಗುಟ್ಟದ ಸಂಗತಿ ಉಂಡು ನಿಕ್ಕೇನು ಬರ್ಪುಡಿ ಏತ್ ಕಲ್ದ ಕಲ್ದಿಂದ ದಾಲಜ್ಜಿ ಸ್ವಾಮಿ ದಾಲಾನ ಒಂಜಿ ಬೇಲೆ ಎತ್ತಿನ ಕೊರ್ಲಿ ಎಂಕ್ ದಾಲಜ್ಜಿ ಒನಸಿಗೆ ಹಾಂ ನಿಗಿಲಿ ಏತ್ ಕೊರಿಯಾರ ಸಂಬಳ ಆತಿಗೆ ತಂಬೆ ಹಾಂ ಸುರುಕು ಅಂಚಾದು ಎಂಕ್ ದಾಲಾನ ಒಂಜಿ ಬೇಲೆ ಎತ್ತಿನ ಕೊರ್ಲೆ ಅಂದ್ ಬಂದಾಗ ಸರ್ಕಸ್ದ ಮ್ಯಾನೇಜರ್ ಬಂಡರಿಗೆ ಒಂಜಿ ಗುಟ್ಟದ ಸಂಗತಿ ಉಂಡು ಎರಡೆಲ್ಲ ಪಣೇರು ಬಲ್ಲಿಂದರಿಗೆ ದಾದಾ ಎಂಕಲ್ನ ಒಂಜಿ ಸರ್ಕಸ್ದ ಕರಡಿ ಮುರನ್ನು ಸೈತು ಪೋತುಂಡು ಅಂಚಾದು ಒಂಜಿ ಕರಡಿದ ಚೀಲ ಕೊರ್ಪ ಎಂಕಲ್ ನಿಕ್ ಐನ ಪಾಡ್ದು ಗೂಡುದಲ್ಲೇ ಕುಲ್ಲೋಡು ಆ ಗೂಡುದ ಬಾಕಿಲ್ ಎತ್ತಿ ಕೂಡಲೇ ಸೀದಾ ಆಯ್ತಾ ಮೈದಾನ ಬರೋಡು ಮೈದಾನ ಬತ್ತದು ಒಂಜಿ ನಾಲ್ಕು ಗೊಬ್ಬು ಮಲ್ತು ಚಾಟಿ ಬಿಜ ಬೀಜವೇರು ಅಂಚ ಗೊಬ್ಬು ಮಲ್ತು ಪೋದು ಆ ಗೂಡುದಲ್ಲೇ ಕುಲ್ಲೋಡು ಆತೆ ಸಂಬಳ ಎಡ್ಡ ಕೊರ್ಪ ಬಂಡೇರಿಗೆ ಆಗಲ್ಲ ಅಯ್ಯೋ ಎಂಕ್ ಹೂವಾಣದಾನೆ ನಿಖಿಲ್ ಸಂಬಳ ಕೊರ್ಪಾಡ ಎಲ್ಲ ಒಂದು ಕರಡಿದ ಚೀಲ ಕೊರಿಯರು ಪಾಡೊಂದು ಗೂಡುದಲ್ಲೇ ಪೋದು ಕುಲ್ಲಿ ಕುಲ್ಲಿ ಅಂಚ ಪೂರ ಲೈನಾ ಲೈನ್ ಗೂಡು ಉಪ್ಪುಂಡತ್ತ ಪೂರ ಕರಡಿಗುಂಡು ಅಂಚನೆ ತೋಳ ಉಪ್ಪುಂಡು ಅಂಚ ಇದು ಪಿಲಿ ಉಪ್ಪುಂಡು ಬೊಕ್ಕ ಬೇತೆ ಜಿರ ಬೇತೆ ಬೇತೆ ಮಾಮೂಲಿದ ಪ್ರಾಣಿಲು ಪೂರ ಉಂಡು ಸರ್ಕಸ್ ಉಪ್ಪುಂಡತ್ತೆ ಪೂರ ಜಿಂಕೆ ಗಿಂಕೆ ಮಾತ ಅಂಚ ಒಂಜಿ ದಿನ ದಾನೆ ಅಂಡು ಬಂಡ ಈ ಪಿಲಿತ ಗೂಡುಗುಲ ಈ ಕರಡಿದ ಗೂಡುಗುಲ ಮಧ್ಯವರಿ ಗೇಟ್ ಪಾಡಿನ ಮದತ್ತು ಪೋತಿ ರಾತ್ರಿ ಇಂಚೆ ಈ ಇಂಬೆ ಚೀಲ ಉಂಡು ಚೀಲ ಪಾಡು ಕುಲೋಂದು ಆಯ್ತವಲೆ ಕುಲೊಂದಿನಪ್ಪಗ ಆ ಪಿಲಿ ಉಂಡತ್ತೆ ಗುರ್ರ ನನಗೆ ಪಿಲಿ ಕರಡಿ ತೂದು ಅಪ್ಪ ಗುರ್ರ ಅನ್ನಾಗ ಇಂಬಾಗ ಗಡ ಗಡ ನಡಿಗೆ ಓ ದೇವರೇ ಒಂದು ಎಂಕು ಬೇಲೆ ಬಡಿಚಿತ್ತಿನತ್ತ ಈ ಬೇಲೆ ಗುರ್ರ ಅಂತ ಪನ್ನಾಗ ಓ ದೇವರೇ ಎಂಕು ಬಡಿಚಿತ್ತಿನ ಈ ಬೇಲೆ ಈ ಚೀಲ ಬಾರ್ದು ಈ ಗೂಡುದಲ್ಲ ಕುಲು ನೆರೆ ಬೋಡುತ್ತಲು ಈ ಪಿಲಿ ಕೈತಲ್ ಬತ್ತನದ ಓ ದೇವರೇ ಅವು ನನ್ನ ದೀಪುಣಿತ್ತೆ ನನ್ನ ಖಂಡಿತ ಕೇರ್ಪುಣಿ ನನ್ನ ಪತ್ತೆ ಬಿಚ್ಚ ಉಂಡಪ್ಪ ಏರುಲ್ಲೇರು ಮುಲ್ ಏರುಲ್ಲೇರು ಅವು ಪಿದಾಯಿಡುವಲ್ಲ ಟೆಂಟದಲ್ಲ ಅಯ್ಯೋ ದೇವರೇ ಬಣ್ಣಗೆ ಗುರ್ರ ಅಂದು ಕೈತಲ್ ಬತ್ತನ ಕೈತಲ್ ಒಪ್ಪ ಏನು ಸೈತೆ ಬಂಡೆಗೆ ಪೋಡ್ತಿದೆ ಆತ ಅವನಾಗ ಈ ಪಿಲಿ ರಪ್ಪ ರಟ್ಟೆಡ್ ಬತ್ತನಿಗೆ ಏನ ಈ ದಾಯಿಗೆ ಬೊಬ್ಬೆ ಬಾಡುವ ನಿಕ್ಕೇತ ಸಂಬಲಾಗೆ ಎಂಡಿನ ಬೊಕ್ಕ ತೋನ ಪಿಲಿತವಲ್ಲ ಚೀಲನೆ ಈ ಒಂಜಿ ಬೇಲಿಗೆ ಓಡಾದು ಈ ಸರ್ಕಸ್ದಾಗೆಲ್ಲ ಏತು ಮೋಸ ಮಲ್ಪೇರು ಬಣ್ಣ ಬಣ್ಣ ಬಾಬಾ ನಮ್ಮನಿಡು ಅಕಲ್ನ ವ್ಯಾಪಾರ ಅಗಲ್ನ ಒಂಜಿ ವ್ಯಾಪಾರಗೋಸ್ಕರ ಅಗಲ್ ಮೋಸ ಮಲ್ತಂದುಲ್ಲೇರು ಇಂಬೇಲೆ ಪಾಪ ಮುಲ್ಪ ಗುರ್ರು ಗರ್ರು ನೊಂದು ಬಣ್ಣಂದು ಇಂಬೇಲೆ ಆ ಗೂಡುದ ಎಲ್ಲ ಪಿಲಿತವಲ್ಲ ಚೀಲನೆ ಕರಿಡದವಲ್ಲ ಚೀಲನೆ ಒಂಜಿ ಬಂಜದ ಜನ್ಮಕ್ಕೆ ಬೋಡಾದು ವಾ ಕೆಲಸ ಮಲ್ಪುನ ಚಿತ್ತನ ಸಂದರ್ಭಲ ಬರ್ಪುಣಿಗೆ ಆಂಡ ತನಿಯಗ ಅಂಚತ್ತು ಅಯಗ ಬೆನ್ನಿದ ಬೇಲ ಗೊತ್ತು ಜಿಂದ ಆಂಡಲ ವಿಶೇಷವಾದ ಆಯೆ ಬೋಡುತ್ತಿನಂಚಿತ್ತಿನ ಎಡ್ಡೆ ಬೇಲೆನೆ ಯಾನು ಪಣ ಮಲ್ಪೆ ಅಂದ ಪಣ್ಣಂದುಲ್ಲದೆ ಪಂಡ ಗುಟ್ಟುದ ಬೆನ್ನಿ ಪಿನಯೆ ಆಂಡಲ ಪುಟ್ಟು ಕಸುಬುಡು ಮೋಕೆ ದೀಪೆ ಬಟ್ಟಿ ಪುಡೈನ ಮುಡೆಪೆ ನಿಚ್ಚಲ ಬಟ್ಟಿ ಪುಡೈನ ಯಾನು ಕಾಡಿಗೆ ಪೋದು ಬೂರುನು ಕೊಂತದೇನು ಪುಡೈನು ಮಲ್ಪೆ ಅಂದ ಪಣ್ಣಗ ಸಂತೋಷ ಆಪುಣಿಗೆ ಬೈರಕ್ಕೆ ಅವು ಮಾರಾಯ ಎನ್ನ ಬೆನ್ನಿದ ಬೇಲೆ ಮತ್ತೆ ಜಿಲ್ಲ ಮೆಲ್ಲೆಜ್ ಎಡ್ಡೆಡ್ ಒಂಜಿ ಜೀವನ ಮಲ್ತಂದು ಉಪ್ಪಲ ಯಾನು ಬೋಡ ಏನಾದ ಬೇತೆ ಕೆಲಸ ಕಾಣಲ್ಲ ಬಲ್ಲ ಅಂತ ಪಣ್ಣ ತನಿಯಾಡ ಪನ್ನಗ ತನಿಯಾಗಲ ಸಂತೋಷ ಆಪುಣಿಗೆ ಒಂಜಿ ದಿನ ಕ್ರಮೇಣ ಒಂತೆ ದಿನ ಪೋಯಿನದಾಗ ಜಕ್ಕಡ ಜವಣಿ ಆತೆ ಭಾರಿ ಶಕ್ತಿಡಿ ಬೆನೊಂದುಲ್ಲೆ ಆಯನ ಬಟ್ಟಿ ಪುಡಾಯಿಗೆ ಪೂರ ಭಾರಿ ಡಿಮಾಂಡ್ ಭಾರಿ ಕಿರಾಯ ಹಾಂ ಬೋಡಾಯನ ಆತ ಊಟ್ಲ ಸಂಪತ್ತು ಬೈರಕ್ಕೆಗಳ ಎಡ್ಡ ರೀತಿಯ ವ್ಯಾಪಾರಕ್ಕೂ ಸಹಾಯ ಮಾತಾ ರೀತಿಯಲ್ಲ ಮಲ್ತೊಂದುಪ್ಪನಗ ಒಂಜಿ ಆ ಬೈರಕ್ಕೆನ ತರವಾಡುಡ ಅಥವಾ ಒಂಜಿ ಗ್ರಾಮುಡ ಅಲ್ನ ನಂಬುದಿನಂಚಿತ್ತನ ಮೈಸಂದಾಯನ ಒಂಜಿ ಕೋಲ ನೇಮದ ದಿನಾಪುನಿಗೆ. ಆ ಮೈಸಂದಾಯನ ಕೋಲ ನೇಮಗು ದಿನ ಬತ್ತಿನ ಕೂಡಲೇ ಬೈರಕ್ಕೆಗೆ ಒಂಜಿ ಭಾರಿ ಮಲ್ಲ ಜವಾಬ್ದಾರಿ ಉಂಡು. ಅಡೆಗೆ ಪರಕೆ ಕೊಣಪಿನ ಹೊರೆ ಕಾಣಿಕೆ, ಹಸಿರು ಹೊರೆ ಕಾಣಿಕೆ ಅಂತ ಪನ್ಪುಂಡುದಿಲ್ಲೆ. ಅಂಚಾದ ಕೆಲವು ಸರ್ತಿ ಹಸಿರು ಹೊರೆ ಕಾಣಿಕೆ ಹೊರಡುವುದು ಇಂಥ ದಿವಸ. ಇತ್ತ ಕೆಲವು ದೇವಸ್ಥಾನದಾಗಲು ಬಂದ್ ಮಲ್ದೆ ಹಸಿರು ಹೊರೆ ಕಾಣಿಕೆ ಇಲ್ಲ, ನಿಮ್ಮದೇನಾದರೂ ಹರಕೆ ಇದ್ದರೆ ಹಣದ ರೂಪದಲ್ಲಿ ಕೊಡಿ, ಅದರಲ್ಲಿ ನಾವು ತರ್ತೇವೆ ಎಂದು ಅಂಚ ದಾಯಬಂಡ. ಈ ಹಸಿರು ಹೊರೆ ಕಾಣಿಕೆ ಬಣ್ಣಗ ಮಾತೆರ್ಲ ಗುಜ್ಜಲ, ಆ ಮಾತೆರ್ಲ ಆ ಬದನೆ, ಆ ಮಾತೆರ್ಲ ಕೆಂಗುಡೆಯನ್ನು ಕೊಂಡ ಇವು ಏಳ್ದಿಂತ ಬ್ರಹ್ಮಗಲ ಸೋಕು ಕೆಂಗಿಡದೇನೆ ಕೊದ್ದಿಲ್ಲ, ಕೆಂಗಿಡದೇನೆ ಗಸಿ ಐದು ಬಕ್ಕ ಬೊಕ್ಕ ಇಂದತನೇ ಸಾಂಬಾರ ಅದು ಬೋಪುಂಡತ್ತ ಐಕ್ ಬೋಡ. ಅದು ಕೆಲವು ಸರ್ತಿ ಕೆಲವು ದೇವಸ್ಥಾನದಾಗ ಲಿಂಚ ಮಣ್ಪಿರ ಹೊರೆ ಕಾಣಿಕೆ ಬೇಡ, ಅದರದ್ದು ಬೇರೆ ರೂಪದಲ್ಲಿ ಕೊಡಿ ಮಣ್ಪಿನಾಗಲು ಶುರುವಾತನ ಗ್ಯಾನ್ ಸುದ್ದಿ ಆಂಡ ದಾದಲೊಪ್ಪಾಡು ಅವು ಭಕ್ತಿಡು ಕೊರಿಪಿನ ನಮ್ಮ ಕೊರಿನ ದೇವರಿಗೆ ಹಿತಾಪುಣಿಗೆ ಅಂಚಾದು ಆ ಹೊರೆ ಕಾಣಿಕೆ ಆ ಒಂಜಿ ಪುದೆ ಕಾಣಿಕೆಯನ್ನು ಕೊರಿಪಿನಂಚಿತ್ತನ ಮರ್ಯಾದೆ ಬೈರಕ್ಕೆಗಲ ಆ ಮೈಸಂದಾಯ ಗುಡಿ ನೇಮಗಳ ಇತ್ತನಿಗೆ ಐಕ ಬೋಡ. ಅದು 7 ಆಲದ ಪುದೆಗಡ ಪುಣ್ಣಂಚಿತ್ತನ ಸಂಪ್ರದಾಯ ಅಲ್ಲ. ನಾವು 7 ಆಲು ಬೋಡು, ಆತ ಸಾಮಾನುಂಡು, ಬೊಂಡ ಉಂಡು, ತಿಂಗಾರ ಉಂಡು, ಕೈಲುಂಡು, ಅವೇ ಪ್ರಕಾರವಾದ ತಾರಾಯಿ ಉಂಡು, ಅರಿ ಉಂಡು. ಓ ದೇವರೇ, ಈತ ಮಾತಕೊಂಡು 7 ಆಲು ಬೋಡು ಐಕ್ ಅಂಚ ಒಂಜಿ ದಿನ ಬೈರಕ್ಕೆ ತನಿಯಾ ಒಲ್ಲಯ್ಯ ಇಡಬಲೆ ಇದೇ ಒಡೆ ಬೋಪಿನಿ ಇಡಬೆಲೆ ತನಿಯ ಅಂಚ ಆ ತನಿಯನ್ ಲೆಪ್ಪೋಲ್ಗೆ ತನಿಯನ್ ಲೆತ್ತದು ಬಾಲೆ ಕೈತಲು ಬಲ ಎಲ್ಲ ಕಾಲದ ನೇಮ, ಬಾಲೆ ಕೈತಲು ಬಲ ಎಲ್ಲ ಕಾಲದ ನೇಮ, ಮೂಲ ಮಂದೆಳುದಾಂತ ಬೆಲೆ ಹಾಲಾತನು. ಏಳೇಳು ಪುದ ಪದಕ ಕೊರ್ಪಿನ ಕಟ್ಟಳು, ಏಳೇಳು ಪುದ ಪದಕ ಕೊರ್ಪಿನ ಕಟ್ಟಲು, ಏಳೆಡು ಸಾಗೋಡು ಸಿರಿಬೊಂಡ ಕೈಲು, ಏಳೆಡು ಸಾಗೋಡು ಸಿರಿಬೊಂಡ ಕೈಲು, ಬಾಲೆ ಕೈತಲು ಬಲ ಎಲ್ಲ ಕಾಲದ ನೇಮ. ಮಗ ತನಿಯ ಇಡಬಲ್ಲ ಎಲ್ಲ ಕಾಲದ ನೇಮ ಮೈಸಂದಾಯನ ಈ ಒಂಜಿ ಗುಡಿ ಗೋಪುರಡು ಆಪನಂಚಿತನಿ ಪೊರ್ತುಡು ಎನ್ನಡ ಜನದಾಂತೆ ಮಂದೆಲ್ದಾಂತೆ ಪೂರ ರಗಳಾದ ಬೋತುಂಡು. ಏಳೇಳು ಪುದ ಬರಕ ಕೊರ್ಪಿನ ಕಟ್ಟಲು, ಏಳೇಳು ಪುದ ಬರಕ ಬೊಂಡಾದುಪ್ಪರೆಯವು, ತಾರೆಯಾದುಪ್ಪರೆಯವು, ಅರಿಯಾದುಪ್ಪರೆಯವು, ಸಿಂಗಾರಾದುಪ್ಪರೆಯವು, ಇಂಚಿತ್ತಿನ ಬೋಡುತ್ತಿನ ಮಾತ ಅವು ಏಳೆರಡು ಸಾಗೋಡು ಮಗ ಸಮಯಕ್ಕೆ ಸರಿಯಾದ ಮುಟ್ಟೋಡ್ಚ ಪರಕೆ ಅಂಚಾದು ಏಳೆರಡು ಸಾಗೋಡು ಸಿರಿ ಬೊಂಡ ಕೈಲು. ಆ ಏಳೆರಡು ಸಾಗೋಡು ಬಣ್ಣಗ ತೆಲುಪಿಗೆ ತನಿಗೆ ಅಪ್ಪೆರೆ ದಾದ ಅಂದು ಆಳುಲೇನು ಲೆಪ್ಪಂದುಲ್ಲಾರು 7 ಆಳು ಬೋರ್ಡ್ ಮಣ್ ಪರಿತೆ ಏರು ಬರ್ಪೇರು ಬರ್ಪಿನಗಲ್ ಬೋಡತ್ತ 7 ಆಳಿಜ್ಜಿ ಒಂಜಿ ಆಳು ದಿಕ್ಕುನೇ ಕಷ್ಟ ಆತನಿತ್ತ ಅಂಚಿತ್ತಿನ ವಿಷಯ ಪಣಂದುಲ್ಲಗೆ ಆಳು ಮಲ್ತಿನ ಬೇಲೆ ಹಾಳತ್ತ ಅಪ್ಪೆರೆ ಆಳು ಬುಡ್ಚಿ ಆಳು ಮಲ್ತಿನ ಬೇಲೆ ಹಾಳತ್ತ ಅಪ್ಪೆರೆ 7 ಪುದೆನು ಯಾನೊರಿಯೇ ಕೊನೊಪೆ, 7 ಪುದೆನು ಯಾನೊರಿಯೇ ಕೊನೊಪೆ, ಪಾಲೆಡು ಒಣಸಿನ ರುಚಿ ಕೊಡಕೆನೆ ಕಜಿಪ್ಪು ಎಂಕ್ ಬೇತದಾಲ ಕೊರಡಿ ಪಾಲೆಡೆ ಒಣಸಿಗೆ ರುಚಿ ಕೊಡಕೆನೆ ಕಜಿಪ್ಪು ಬೇಲೆ ಕಲ್ವೆ ಯಾನ ಏ ಪಲತ್ ಅಪ್ಪೆರೆ, ಬೇಲೆ ಕಲ್ವೆ ಯಾನ ಏ ಪಲತ್ ಅಪ್ಪೆರೆ, ಆಳು ಮಲ್ತಿನ ಬೇಲೆ ಹಾಲತ್ ಅಪ್ಪೆರೆ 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 ಅಪ್ಪೆರೆ. ಇಂದೆ ಆಳು ಮಲ್ತಿನ ಬೇಲೆ ಯಾಪಲ ಹಾಳತ್ತೆ ಅಪ್ಪೆರೆ ಅಂಚಾದು ಐಕ ಬೋಡದೆ ಪನ್ಪುನ್ 7 ಪುದೆನು ಆ 7 ಆಳು ನಾಡಂದು ಪೋಪುನು ಬೊಡ್ಚಿ ಯಾನು ಒರಿಯೇ ಕೊನಪೆ ಎನ್ನಡ ಸಗತಿ ಉಂಡು ಆ ದಿವ್ಯ ಶಕ್ತಿಲ ಉಂಡಾಯಡ ಪವಾಡ ಶಕ್ತಿಲ ಉಂಡು ಊರುದಗಲೆ ಗೊತ್ತಿಜ್ಜಿ. ಆಯನ ಅಂತರಾತ್ಮ ಗೊತ್ತುಂಡದಾನೆ ಅವಲ ಗೊತ್ತಿಜ್ಜಿ. ಅಂಚಿಪ್ಪನ ಪೊರ್ತುಡು ವಿಶೇಷವಾದ ಆ ಏಳು ಪುದೆ ಯಾನು ಒರಿಯ ಕೊಣಪೆ ದಾದ ಮಾರೆ ಕುಸಲ ಏನು ಒಲಿಗೆ ಏರು ಬೈರಕ್ಕೆ ಎಂಚಿನಂದೆನ್ನದ ಹಾಂ ಏಳು ಪುದೆ ಅನ್ನಾಗ ಅವ ದಿನಜ್ಜ ಆ ದುನ್ನ ಉಂಡು, ಬೊಂಡದ ಕೈಲುಂಡು, ಅರಿ ಉಂಡು, ತಾರೈ ಉಂಡು, ಚಿಂಗಾರ ಉಂಡು. ಅಂಚಮ ತುಪ್ಪನಗ ಈ ಒರಿಯ ಕೊನೆಯ ಸಾಧ್ಯ ಮಗ ಅಂತ ಬನ್ನಗ ಅಂಚತ್ ಕೊನಪಿನ ಕೊನಪಿನೆ ಯಾನು ಒರಿಯೇ ಕೊನಪೆ ಏರ್ಲ ಬೊಡ್ಚಿ ಯಾನು ಬೇಲೆ ಕಲ್ಲುವೆ ಅತ್ತು ಅಂದ. ಆ ಪಂಡ ಏಳು ಜಂತ ಮಜೂರಿಲ್ಲ ನಿಕ್ಕೆ ಕೊರ್ಕ ಮನ್ಪೋಲಿಗೆ ಬೈರಕ್ಕೆ ಕುಸಲ್ಗ ಅರ್ತಿಗ ಎಲ್ ಎಂಕಲಿದಾನೆ ಏರಾಂಡ ಒರಿ ಆಂಡದಾನ ಎರಡು ಜನ ಆಂಡ ಮುಜ್ಜನ ದಾನ ಕೊರ್ಕ ಪನ್ಪೊಲಿಗೆ ಅಂಚತ್ ಎಂಕ ಯಾನು ಓ ಮಜೂರಿನ ಇರಡಕ್ಕೆ ಏನು ಜಿ ಈರನ್ನ ತಾಂಕಿದ್ದೇನೆ ಅಪ್ಪೆ ಅಪ್ಪೆರೆ ಪಾಲೆಡೆ ಒಣಸಿಗೆ ರುಚಿ ಕೊಡಕೆನೆ ಕಜಿಪು ಆತಿಯ ಬೇಲೆ ಕಲ್ವೆ ಯಾನತ್ತು ಏಪಲ ಅಪ್ಪೆರೆ ಅಪ್ಪೆರೆ ಪಂಡಗ ಭಾರಿ ಸಂತೋಷ ಆಪುಂಡು ಬೈರಕ್ಕೆಗ್. ಆ ಉಂದ ಬಲ ಮನಸ್ಸು ಮಲ್ಪ ಪಂಡರಿಗೆ ಓಡುತ್ತಿನ ಅಯಗ್ ರುಚಿ ಕೊಡಕ್ಕನದ ಕಜಿಪು ಎಂಚಿನ ಉಂಡು. ಅವು ಅವು ಮೀನದ ಕಜಿಪುಲಾವು, ಉಪ್ಪಡಾವು, ತೆತ್ತಿ ಆವು, ಐತ ಒಟ್ಟುಗು ಅಂತ ರುಚಿಗೆ ಚಕ್ಕುಲಿಲ ಆವು, ಆ ಪ್ರಕಾರವಾದ ಕುಡುಬಸಲಲ್ಲ ಆವು. ಇಂಚಿತ್ತಿನ ಕೋರಿದ ಸುಕ್ಕಲಾವು ಮಾತಾ ಮಲ್ತೊಲಿಗೆ ಮಾತ ಬಲಸದ ಬಲಸುವಲು ಎಡ್ಡ ಮಲ್ತದ ತಡಪೆಡಿ ಇರಪಾಡದ ಬಲಸಿನ ಉಂಡಿನಂಚಿತ್ತಿನ ಈ ತನಿಯೇ ಅಂಚಿಂಚಿ ತೂಪೆಗೆ ಉಪ್ಪಡಿಜ್ಜಾಪೆರೆ ಕೇಣುವೆಗೆ. ಕೆಲವರಿಗೆ ಅಂಚನೆ ಉಪ್ಪಾಡು ವಾರ ತಕ್ಕಡ್ ನಕ್ಕಿಡ್ಲಕ್ಕ ಅವಡು ಏತೇ ಭ್ರಷ್ಟಾನ್ನ ಭೋಜನ ತಿನ್ನಲ್ಲ ಒಂಜಿ ಕೇಣುವೇರು ಉಪ್ಪಿನಕಾಯಿ ಬರಲಿಲ್ವ. ಹಾಂ, ಪತ್ ಪದ್ನಾರು ಬಗೆ ಕಜಿಪು ಪಾಡ್ದೇರಿ ಮೊನ್ನೆ ಇಲ್ಲೋ ಕೇಳ್ದು. ಹಾಂ, ಒಂಜಿ ಇಲ್ಲೋ ಕೇಳು ಬೋದಿತ್ತೆಂಗಿಲ್ ಪದ್ನಾರು ಬಗೆ ಕಜಿಪುತ್ತಂಡು ಪಾಡ್ದೇರು. ಅಪ್ಪಗ ಒಂಜಿ ಜನ ಲೆಪ್ಪುಂಡು ಇಡೆಗೆ ಉಪ್ಪಾಡು ಬೂರ್ದಿಜಿ, ಇಡೆಗೆ ಉಪ್ಪಾಡು ಬೂರ್ದಿಜಿ, ಉಪ್ಪಾಡು ಬೂರ್ದಿಜಿ, ದಾಯಗೆ ಉಪ್ಪಾಡು ಪದ್ನಾರು ಮಯ್ಯ ಅದೇ ಒಣಸ್ತಿಗೆ ಆಂಡಲ್ಲ ಉಪ್ಪಾಡು ಬೋಡು ಅವು ರುಚಿ. ಹಾಂ, ರುಚಿಗೆ ನಿಜವಾದ ಅಲ್ಲ ಉಪ್ಪಾಡು ಬಹಳ ಮುಖ್ಯ ಆಗಿ ಅದೇ ಮನಸ್ಸಿಗೆ ಐಕ್ ಬಡ ಅದು ಆ ಉಪ್ಪಾಡು ನಿಜವಾದ ಇರುತ್ತೆ ಕೊಡಿಕ್ ಅವು ಆ ಲೈನ್ಗೆ ಅಂತ ಬೈ ಜಾತಿ ಬೇತ ಕಡೆಗೆ ಪೂರ ಬೈದು ದಾದನ ತತ್ತು ಪೋತುಂಡು ಬಲಸುನಗಲೆ ಅಂಚೆನೆ ಮೊರೆನೊಂಜಿ ಕಡೆ ಅಂಚೆ ಕೆಲವು ಸರ್ತಿ ಜನ ಮಸ್ತಿ ಇರ್ತೀನಿ ಅಲ್ಪ ಬಲಸುನಗಲ್ನ ಆಲೋಚನೆ ಮಲ್ಪೊಡು ಬಾರಿ ಮಲ್ಲ ಭಟ್ರನ್ನಗಲ್ನ ಅಟ್ಟಣೆ ಅಂಚ ಬಲಸೊಂದು ಉಲ್ಲೇರು ಒಂಜಿ ಒಂಜಾರು ಸಾವಿರ ಜನ ಕುಲ್ಲುದೇರು ಕುಲ್ಲುದು ಉಣ್ಪಿನ ಒಣಸುತ್ತುಲೆ ಅಂಚಪ್ಪನಗ ಏತ್ ಜಾಗ್ರತೆ ಏತ್ ಫಾಸ್ಟ್ ಬಲಸೋಡು ಸುಧಾರ ಪೊಡ್ಚೆ ಅಂಚ ಪೋನಗ ಯಾನ್ಲ ಮನಸ್ಸು ಕುಲ್ದಿತ್ತೆ ಅಲ್ಪ ಕುಲ್ದುಪ್ಪನಗ ಟಕ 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 ಟಕನ್ ಬಂದು ಎರಡು ಒರಂಬ ಜನ ಬಲಸೊಂದು ಪೋಯಿರ್ತಲೆ. ಬಲಸೊಂದು ಪೋನಗ ಯಾನ್ ಪಂಡೆ ಒಂದು ಚಟ್ನಿ ಬಲಸನ ಬಟ್ರೆಡ ಓ ಬಟ್ರೆ ಚಟ್ನಿದ ಬಾಜನ ಅಂತ ಗಟ್ಟಿ ಬತ್ತೊನ್ಲೆ ಚಟ್ನಿ ತಿರ್ತು ಬೂರೊಂದು ಉಂಡು ಬಂಡೆ. ಐಕ್ ಬಟ್ರೆ ಬಂಡೇರು ತಟ್ನಿ ತಿರ್ತು ಬೂರಿದಿನತ್ತು ಈರೆಗ್ ಬಲಸುದಿನಿ ಹಿಂದೆ ಬಂಡ ಚೂರು ಬಲಸುದಿನಿ ಯಾನೊಂದು ಚೂರು ಬೂರ್ದುನತ್ತ ಈರೆಗ್ ಬಂಡದ ಅವು ತಿರ್ತು ಬೂರುಂಡು ಬಂಡೆ ಆರು ಬಂಡೇರು ಅವು ಬೂರ್ದಿನತ್ತು ಈರೆಗ್ ಬಲಸುದಿನಿ ಹಿಂದೆ ಬೊಕ್ಕದವನ ಒಂಜಾರ ಸಾವಿರ ಜನಕ್ಕೆ ಚಟ್ನಿ ಪಾಡೋಡ್ಚೆ ಈ ತಿರ್ತು ಚೂರು ಪಾಡ್ಜನ ಯಾರುಂಡ ಅಂಚಾದು ವಾವಾ ನಮ್ಮ ನಿಡು ಬಲಸನಗೆದಾಗೆಲ್ಲ ಬುದ್ಧಿವಂತಿಕೆ ಮಲ್ಪೋಡು ಅಂಚೆ ಉಣಿಪಿನಾಗೆಲ್ಲ ಒಂತೆ ಒಂಟೆ ಎಡ್ಡೆ ರೀತಿಡು ಐಕೊಂಜಿ ಸ್ವಾಗತ ಮಲ್ಪೋಡು ಪಣೊಂದು ಇಂಚಿತ್ತಿನ ಒಂಜಿ ಬಗೆ ಉಪ್ಪಡಿಜ್ಜಾಪೇರೆ ಅಂದ್ ಕೆನ್ನಗ ಇಜ್ಜು ಮಗ ಕುಕ್ಕುಪುರ ಮುಗಿದು ಪುಲಿ ಕಜ್ಜಿಪ ಪುಲಿ ಕುಕ್ಕುಪುರ ಮುಗಿದು ಉಪ್ಪಡು ಪೂರ ಖಾಲಿ ಆತನು ಇಂದ ನಿಕ್ಕ ಬೊಡ್ಡ ಕುಡೊಂಜಿ ಗಸಿ ಅಂತ ಪಾಡುವೆ ಅಂತ ಪಣ್ಣಾಗ ಆ ಮಲ್ಲಜ್ಜಿ ಪಣ್ಪೆಗೆ ಮಲ್ಲಜ್ಜಿ ಬಂಡು ಉಪ್ಪಡನ್ನು ಬುಡ್ದು ಆ ವಿಶೇಷವಾದ ಅಂಚಿತ್ತಿನ ಊಟ ಒಣಸಿನ ಪೂರ ಪತೊಂಬೆ ಪತೊನ್ನಗ ವಿಶೇಷವಾದ ಈ ಪೊರ್ತುಡು ಅಯಗ್ ಇಂಚಿತ್ತಿನ ಒಣಸನ್ನು ಪೂರ ಮಲ್ತೆ ಯಾಪ ಏತ್ ಪೊರ್ತುಗು ಪೋಪಿನಿ ಅಂಚನೆ ಯಾನೊಂಚೂರು ಕಾಡಿಗೆ ಪೋದು ಇತ್ತೆ ಬರ್ಪೆ ಆ ಪೂರ ಅಟ್ಟಣೆ ಮಲ್ತರತ್ತ ಮಧ್ಯಾಹ್ನದ ಒಣಸು ಉಂಡೆ 4 ಗಂಟೆಗೆ ಯಾನವೇನು ಕೊನೋಪೆ. ಹಾಂ, 4 ಗಂಟೆ ಬಯ್ಯದ ಪೊರ್ತುಗೆ ಯಾನವೇನು ಕೊನೋಪೆ ಅಂದ ಬನ್ನಾಗ ಭಾರಿ ಸಂತೋಷ ಆಪುಂಡು. ಸಂತೋಷ ಆಯನ ಪೊರ್ತುಡು ಅವೇ ಪೊರ್ತುಡು ಒಂಜಿ ಆಯನ ಪರಿಕ್ಕೆ ಮಲ್ಪೆರೆ ಬೋಡಾದ ದಾನ ಗೊತ್ತುಜ್ಜಿ ಪರಕೆ ಕೊನೆವೆರೆ ಪುದೆ ಕೊನೆವೆರೆಗೆ ಮೈಸಂದಾಯನ ದೈವ ಗುಡಿತ ನೇಮಗು ಬೈರಕ್ಕೆ ಕೊರ್ತಿನ ಕಟ್ಟನ್ನು ಪೂರ ತಯಾರು ಮಲ್ತದು ವನಸು ಮಲ್ತದು 4 ಬಯ್ಯದ ಗಂಟದ ಬಯ್ಯದ ಪೊರ್ತುಡಿಯನ್ನು ಕೊನಪೆ ಅಂದ್ ಪಂದದು ಪೋದು ಒಂಜಿ ಕಾಡಿಗೆ ಪೋದು ಒಂತೆ ಬೂರುನು ಕೊಂತ ದಿವೆರೆಗೆ ಅಟ್ಟಣೆ ಮಲ್ಪನಗ ಆ ಎಣ್ಮೂರು ಬರ್ಕೆದ ಬೂರು ಕೊನಪೆನಂಚಿತ್ತನ ಪೊರ್ತುಡು ಒಂಜಿ ಋಷಿ ರೂಪದ ಒಂಜಿ ಯಜ್ಞೇಶ್ವರ ಬಂಟಿನ ಪುದಾರ್ ಸನ್ಯಾಸಿ ಬರ್ತಾರೆ. ಆ ಬನ್ನಗ ಎದುರುಡು ಬನ್ನ ತಿಕ್ಕುವೆ ಬತ್ತದು ದಾದ ಬಾಲೆ ದಾದ ಜವನ ದೂರ ಪಾಪ ಎನ್ನ ಬೆನಿಕೆದ ಬೂರುನು ಕೊಯ್ಯರೆ ಬೈದ ಇಡೆಗೆ ಇಡಬಲ ಬನ್ಪೇರಿಗೆ ಬೇತೇರ್ಲತ್ತ ಬೈದಿನಿ ಆ ಪರಸಿವೆ ಆ ಪರಮಾತ್ಮೆ ಪರಮೇಶ್ವರನೇ ಕೈಲಾಸೊಡು ವರ ಪರೀಕ್ಷೆ ಮಲ್ಪುಗ ಈ ತನಿಯಾನಂದ ಬಣ್ಣದ ಕಾಡು ಜತ್ತದೆ. ಅಂಚಪ್ಪನಗ ಜ್ಞಾನೇಶ್ವರ ಪಂಪಿನ ಸನ್ಯಾಸ ರೂಪಡು ಭಕ್ತದು ಮಗ ಇಡಬಲ ಓಲುಲ್ಲ ಏನೇ ಮಲ್ತಂದುಲ್ಲ ದಾದ ಮಲ್ಪ ಅನ್ಪೆ ಬೈರಕ್ಕೆ ಪನ್ಪಿನ ಇಲ್ಲಡುತ್ತೆ ಅಲ್ತಡ ಬಕ್ಕ ಬರಿಟೆ ಒಂಜಿಲ್ಲಡುಲ್ಲ ಎಡಬಕ್ಕ ಎನ್ನ ಉದ್ಯೋಗ ಈ ಬೂರು ಪೂರ ಕೊನದು ತಡಪೆ ಪುಡಾಯಿ ಮಲ್ತಂದು ಮಾರಾಟ ಮಲ್ಪನ ಅವೇ ಮಲ್ತಂದುಲ್ಲ ಅಂತ ಪನ್ನಗ ಇಡಬಲ ಇಡಬಲ ನಿನ್ನಡು ಒಂಜಿ ರಡ್ಡು ಮೂಜಿ ಪ್ರಶ್ನೆ ಕೇನುವೆ ಬಾಲೆ ಅಂತ ಪನ್ನಗ ಶಿವದೇವರೆಯ ಸನ್ಯಾಸಿ ಆದ ಕೇನುವೆರಿಗೆ ಬಾಲೆ ನಿಕ್ಕ ದಾದ ಮಾತ ತೆರಿದುಂಡು ಸಾಲೆ ಬರವು ಕಲ್ದು ಜಾನು ದಾದನ ಎಂಕೊಂಜಿ ತಿಳುವಳಿಕೆ ದಾಲ ಈರಿಕೆ ಎಣ್ಣೆ ಪ್ರಶ್ನೆಗೆ ಉತ್ತರ ಪನೋಲಿ ಬಣ್ಣಗೆ ಆ ಏನೊಂಜಿ ಮೂಜಿ ಪ್ರಶ್ನೆ ಕೇನುವೆ ಎಂಕ್ ತೆರಿಯಂದ ನೈಕ್ ಬೋಡ ಅದಕ್ಕೆ ಏನುವೆ ಪನೋಲಿ ಅಂತ ಪನ್ನಗ ಭೂಮಿದ ಮಧ್ಯಭಾಗ ಓಲುಂಡು ಮಗ ಅಂತ ಕೇಂಡರಿಗೆ ಭೂಮಿದ ಮಧ್ಯಭಾಗ ಓಲಾದ ಬರು ಅಂತ ಕೆನ್ನಗ ಆಲೋಚನೆ ಮಲ್ಪಿಗೆ ಕಣ್ಣು ಮುಚ್ಚಿತು. ದಿವ್ಯ ಶಕ್ತಿ ಭವ್ಯ ಶಕ್ತಿಡೆ ಪುಡಿದ ನಂಚಿತನ ಶಿವಪ್ರಸಾದ ಬಾಲ್ಯ ಆಯ್ನಾಯ್ತ ಸರಾದು ಶಿವಾನುಗ್ರಹೊಡೆ ಬಾಲ್ಯ ಉತ್ತರ ಕೊರ್ಪುನಿಗೆ ಜವನೆ ಉತ್ತರ ಕೊರ್ಪೆ ಆ ಇರಗೆ ಬೋಡಾನಿತ ಭೂಮಿದ ಮಧ್ಯಭಾಗ ಓಲುಂದತ್ತ ಅಂದು ಬಂಡೆಗೆ ಒಂಜಿ ನಾಲು ಪೆಜ್ಜ ಪಿರವು ಪೋಯಿಗೆ ತಾನು ಮುಂತಿದ್ದ ನಲ್ತು ನಾಲು ಪೆಜ್ಜ ಪಿರವು ಪೋದು ಅಲ್ಲೊಂದು ಗೀಟು ಪಾಡಿಯಗೆ ಇಂದು ಇಂದು ಇಡೀ ಭೂಮಿದ ಮಧ್ಯಭಾಗ ಒಂದು ಬರ್ಪುಂಡು ಬಂಡೆಗೆ. ಐಕೆ ತೇಲ್ತೇರಿಗೆ ಸನ್ಯಾಸಿ ದಾದಯ್ಯ ಆತ ಬ್ಯಾಗ ನಿಕ್ಕಿ ಲೆಕ್ಕಾಚಾರ ಚಿಕ್ಕಂಡ ಇಡೀ ಭೂಮಿದ ಮಧ್ಯಭಾಗ ನಾಲು ಪಜ್ಜ ಪಿರವು ಇದು ಈ ಗೀಟು ಪಾಡಿ ಗುಡ್ಲ ಅವು ಮಧ್ಯಾಹ್ನ ಕೇಂಡರಿಗೆ ಬೋಡಂಡ ಇರು ಲೆಕ್ಕ ಮಲ್ಪಲಿ ಇಂಚಿಡಿ ತುಂಡ ಅಂಚಿಡ್ಲ ಆತೆ ಉಂಡು ಬೋಡ ಲೆಕ್ಕ ಮಲ್ಪಲಿ ಅಂತೆಗೆ ಅವಿ ನೀ ಲೆಕ್ಕ ಏರು ಮಲ್ಪು ಲೆಕ್ಕ ಮಲ್ಪರಿ ಇಂಬಾಡ ಸನ್ಯಾಸಿ ಡಾಪುಂಡ ಆತ ಬೇಗ ಇಂದೇ ಇಂದು ನಾಲು ಪಜ್ಜ ಪಿರ ಪಡ್ದೇನೆ ಗೀಟ ಪಾಡ್ದತ್ತ ಅವೇ ಭೂಮಿದ ಮಧ್ಯಭಾಗ ಮಧ್ಯಭಾಗ ಅಂದ್ ಗೊತ್ತಾಪಿನ ಅಂಚ ಇಂಚಿಡಿ ಎತ್ತು ಮೀಟರ್ ಬರ್ಪುಣ ಆತೇಡ ಅಂಚಿ ಮೀಟರ್ ಇತ್ತು ನಾನು ಹತ್ತೀರೆಗೆ ಅವು ಬಡ್ಡ ಲೆಕ್ಕ ಮಲ್ತು ತೋಡು ಪಕ್ಕದ ಅನ್ಕೊಂಡು ಓ ಭಾರಿ ಮಲ್ಲ ಬುದ್ಧಿವಂತೆ ಎಂದು ಗೊತ್ತಾಂಡ ಈಶ್ವರ ದೇವರು ಅವಡು ಇತ್ತ ರಡ್ಡನೇ ಪ್ರಶ್ನೆ ಏನಕ್ಕೇನುವೆ ನಿಕ್ಕು ಬಾನೊಡುಪ್ಪುನಂಚಿತ್ತನ ಬೊಳ್ಳಿ ಸಂಖ್ಯೆಲಿಯ ತಂದು ಪನುವನ ಮಗ ಬಾನೊಡುಪ್ಪನ ಬೊಲ್ಲು ಸಂಖ್ಯೆಯ ತಂದು ಪನುವನ ಅಂತ ಮಗ ಮಣ್ಣಗ ಆಲೋಚನೆ ಮಲ್ತದ ಭವ್ಯ ಶಕ್ತಿ ದಿವ್ಯ ಶಕ್ತಿದ ಪನ್ಪೆಗೆ ಆ ತನಿಯ ಬಾಲೆ ಜವನೇ ಪಂಡ ಬಾನೊಡುಪ್ಪನ ಬೊಲ್ಲು ಸಂಖ್ಯೆ ಅಂದು ಬಣ್ಣಂದಾಂಡ ತರೆಡ್ದು ತಿರ್ತು ಮುಟ್ಟ ಒಂಜಿ ಮನುಷ್ಯನ ಜೀವಡು ಏತು ರೋಮಲುಂಡ ಏತು ಕುಜಾಲುಂಡ ಆ ಸಂಖ್ಯೆಡು ಉಂಡು ಪನ್ಪೆ. ಓ ಒಂದು ಮಲ್ಲ ಸಂಘ ತರೆ ಬೆಚ್ಚ ಒಂದು ಲೆಕ್ಕ ಮಲ್ಪುಣೆಪ್ಪ ಏರು ತರೆಯಲ್ಲಿ ಲೆಕ್ಕ ಮಲ್ಪುಣಿಯರು ತಿರ್ತು ಮುಟ್ಟ ಕಾರ ಕಣ್ಣು ಮುಟ್ಟ ಲೆಕ್ಕ ಮಲ್ಪನಾಗಲಿಯರು ಉಂದಲ ಮಲ್ಲ ಸ ಕಷ್ಟದ ಕೆಲಸ ಅಂತ ಪನ್ನಗ ಭಾರಿ ಆಲೋಚನೆ ಮಲ್ತೆ ಮೂಜಿನ ಪ್ರಶ್ನೆಯನ್ನು ಕೇಂದೆ ಬುಡಿಯೇ ದಾದಂದು ಪನ್ಲೆ ಅಂತ ಪನ್ನಗ ದೇವರ್ನ ಕಸುಬುದಾದ ಮಗ ದೇವರ್ನ ಕಸುಬುದಾದ ಮಗ ಅಂತ ಕೇಳುವರಿಗೆ ದೇವರ್ನ ಕಸುಬ ಅವೆಲ್ಲ ಆಲೋಚನೆ ಮಲ್ತ ಪನ್ಪೆಗೆ ದಿವ್ಯ ಶಕ್ತಿಡು ತನಿಯೇ ಇಂದ ದೇವರೇ ಏರ ಬೈದನಾರ ಹೆಂಗೆ ಗೊತ್ತಿಜ್ಜಿ ಎಂಕ್ ಒಂಜಿ ಪನ್ಪಿನ ಚಿತ್ರನ ಶಕ್ತಿ ಕೊರಲ ಅಂದ್ ಬಂಡೆಗೆ ಅರೇನು ಬರ್ರೆ ಬಂಡೆ ಸನ್ಯಾಸಿ ಜ್ಞಾನೇಶ್ವರನ ಇದೇ ಬಲೆ ಓ ಮೂಲು ಕಟ್ಟದಲ್ಪ ಕುಲ್ಲೆ ಮಿತ್ತಿಡು ಮಂಡೆಗೆ ಕಟ್ಟದ ಮಿತ್ತಿಡ್ಬೋದು ಕುಲ್ಲಿಯರ ಏರು ಆ ಸನ್ಯಾಸಿ ಇಂಬೆ ಆ ಕಟ್ಟದ ತಿರ್ತಿರು ಕುಲ್ಲಿಯೆ ತಿರ್ತಿರು ಕುಲ್ಲಿನ ಪಗ ಒಂತ ಪೊರ್ತಿ ಕುಲ್ಲಿಯೆ ಐಡ್ದ ಪಕ್ಕ ಇಂದೆ ಈರು ಜತ್ತ ತಿರ್ತುಕೊಳ್ಳುವಾರ ಯಾನು ಅಂತ ಮಿತ್ತುಕೊಳ್ಳುವ ಪಂಡೆಗೆ ಹಾಂ ಹೌದಾನೆ ಭಲೆ ಪನ್ಪಾನೆ ಈರು ಯಾನಿತ್ತ ಕುಲ್ಲಿಯತ್ತ ಅಲ್ಪ ಈರು ಕುಲ್ಲೆ ಯಾನ್ ಬೋದು ಮಿತ್ತುಕೊಳ್ಳುವ ಅಂತ ಅಂಚಮ ಆವಪ್ಪ ಅಂದ್ ಬಂಡೇರಿಗೆ ಆ ಸನ್ಯಾಸಿ ತಿತ್ತುಗುಲ್ಲೇರಿ ಇಂಬೆ ಬೋದು ಮಿತ್ತುಗುಲ್ಲಿಯೇ ಕಟ್ಟೇನು ಆ ತವನ ಒಬ್ಬ ಕಾಲ್ತಿರ್ ಲಕ್ಕಿ ಲಕ್ಕದ ಬಂಡೆಗೆ ಸನ್ಯಾಸಿಡ ಇಂದೆ ದೇವರನ್ನ ಕಸಬುಂದೆ ಹೊರ ತಿರ್ತು ಹೊರ ಮಿತ್ತು ಒರಿಯನ್ ಹೊರ ತಿರ್ತು ಹೊರ ಮಿತ್ತು ಇಂಚೆನೇ ಆಪಿನಂಚಿತ್ತಂಡ ಲೋಕದ ಈ ಜೀವನ ಐಡ್ದಾವರ ದೇವೇರು ನಮ್ಮ ದೂದಲ ಪ್ರಯೋಜನಜ್ಜಿ ಉಗರ್ದಲ ಪ್ರಯೋಜನಜ್ಜಿ ಅಂಚಾದು ದೇವರನ್ನ ಸತ್ಯವನ್ನು ಈ ರೀತಿ ನಮ್ಮ ತೂವೊಂದು ಪೋಡ ಅತ್ತೆ ವಿನಃ ಬೇತ ದಾಲಾಜಿಂದ ಬಣ್ಣಗ ತಥಾಸ್ತು ಅಂದ್ ಬಂಡದು ನಿಕ್ಕೆ ಎಡ್ಡಾವಡು ಮಗ ಅಂದ್ ಬಂಡೇರಿಗೆ ಉಂತಲೇ ದಾದಾನಲ ಬಾಜಲ್ ಕನಪೆ ಅಂದ್ ಬಂಡದು ಪೋದ ಅಂಚಿ ತಿರುಗಿದ ಇಂಚಿ ತೂವನಗ ಇಜ್ಜೇರು ಜ್ಞಾನೇಶ್ವರ ಆ ಅಪಗಂಡ ಅಲ್ಪನೇ ಒಂತೆ ಪೊರ್ತುಡು ತೂನಗ ಕುಡ ಅಂತೆ ದೂರ ಪೋನಗ ಕುಡರ ತೂವೆರ ತಿಕ್ಕೇರು ಆ ಈರೇನಾ ಓ ದೇವರೇ ಎಂಕ ತೆರಿಯಂದ ಅರಿಯದಾದೆ ಶಿವ ನಿನ್ನ ಮಹಿಮೆಯ ಪಂಡದು ಪಾದಕಮಲಗು ಬೂರ್ಣ ಪೊರ್ತುಡು ದೂರ ಕಡಪುಡುದು ಒಂಜಿ ಅಲ್ಪ ಕಾಯೇರಿ ಮರತ ರಡ್ಡು ಅಡರ್ನ ಪತಂಬಲ ಬಂಡೇರಿಗೆ ಕಾಯೇರಿ ಮರತ ರಡ್ಡು ಅಡರ್ನ ಪತಂಬಲ ಅಂತ ಪನ್ಕಿ ನಿಂಬೆ ಪೋಯೆ ಅಲ್ಪ ರಡ್ಡು ಅಡರ್ನ ಕೊಡತೆಗೆ ಅವೇನು ಪತಂಬತ್ತು ಕೊರಿಯ ಕೊರಿಗೆ ಬಕ್ಕ I ಕೊಂಚ ಪ್ರಾರ್ಥನೆ ಮಲ್ತದು ಆ ತನಿಯನ ಕೈಟ್ ಕೊರ್ಪೆರ್ದೆ ಕಾಯೇರ್ದ ಮರತ ರಡ್ಡು ಬಲತ್ತ ತಿರ್ಲದ ಅಡರ್ನ ಎನ ಕೈಟ್ ಕೊರ್ತು ಒಂದೇನು ಪತೊನ್ಲ ಸಂಪೂರ್ಣವಾದ ನಿಕ್ಕು ಆಯುಧವಾದ ಒಂದು ದುಷ್ಟ ನಿಗ್ರಹ ಶಿಷ್ಟರ ಪರಿಹಾರ ಜನಕುರಿಗೆ ಪಾಲಿ ಪರಿಪಾಲನೆ ಮಲ್ಪನಂಚುತ್ತಾನೆ ಎಡ್ಡೆ ಕೆಲಸಕ್ಕಿದ್ದೇನು ಉಪಯೋಗ ಮಲ್ಪಲ ಅಂದ ಪನ್ನಗ ಭಾರಿ ಸಂತೋಷ ಪುಣ್ಯಗಾಯಗ ನಮೋ ನಮಃ ಆಶೀರ್ವಾದ ಪಡೀರ್ನ ಅಂದ ಬಣ್ಣ ಪಾದಗ ಬೂರ್ದು ಮಿತ್ತ ಲೆಕ್ಕನಗ ಜ್ಞಾನೇಶ್ವರಿ ಕೂಡ ಮಾಯಕಾಂತರಿಗೆ ಆತ ಬಕ್ಕ ಪಾರ್ ಪಾರ್ ಬೈದೆ ಏಳ್ಯೋಡು ಸಂದೋಡು ಪರಕೆ ಅಂದ್ಬಂಡದು. ಈ ಗುಟ್ಟದ ಸಂಗತಿನ ಎರಡಲ್ಲ ಪಣಿಪಿನಾಥ ಪುರುಷೋತ್ತಲಿದ್ದಾಯಿಗೆ ಬೈರಕ್ಕ ಅಪ್ಪೆರೆ ಓಲ್ಲರು ಓಲ್ಲರು ಪುದೆ ಕಟ್ಟದೀತೆತ್ತಾನೆಕ್ಕಡು ಓಲುಂಡು ಸಮಯಾಂಡು ವೇಲ್ಯಾಂಡು ಕೊನೋಡು ಕೊನೋಡು ಪಂಡದು ವಿಶೇಷವಾದ ಮಾತ ಬತ್ತೆಗೆ ಬತ್ತದು ಅಲ್ಪ ತೂಂದು ಪನಗ ಆ ಕಟ್ಟುಂಡು ಬೈರಕ್ಕೆ ಪಿದಾಯಿ ಬೈದು ಬತ್ತದು ತನಿಯ ಓಡಿ ಪೋತೀನಿ ಮಾರಾಯ. ಆ ಎಡ್ಡೆ ಪೊರ್ತುಡು ಪೋದ ಅಲ್ಪ ಸಂದೊಡು ಕಾಲದ ನೇಮ ಅಂಚಾದು ಐಕ್ ಬೋಡುತ್ತಿನ ಈ ಪಟ್ಟ ಪರಕೆ ಆ ಪುದೆ ಹೊರೆ ಕಾಣಿಕೆ ಎಂಚಿನತ್ತಲ್ಲ ಸಮಯ ಸಂದೊಡತ್ತ ಮಗ ಬಲ ಇಂದ ಪಂಡದು ಆ ಕೈಲು ತಾರಾಯಿ ಅರಿ ಅಂಚನೆ ಸಿಂಗಾರ ಮಾತ ಒಟ್ಟು ಮಲ್ದಿನೇನು ದೆರ್ಪೆರೆ ಅಲೆಗೆ ತೀರುಂಡ ಬೊಡ್ಚಿ ಆಯನೆ ಆಲೊಂತೆ ಪತದೊಲಾತೆ ದೆರ್ತದು ಆಯನ ಮಂಡೆಗ ಪುಗ್ಗೆಲಗ ಮತ ಕೈಟ ಮಾತ ಕೆಲವು ಕೊರ್ಪೊಲ್ಗೆ ಪತೊಂದು ಮೂಜಿ ಪಜ್ಜ ಆ ಬೈರೆಕ್ಕನ ಬೈರಪ್ಪೆರನ ಆಯನ ಜಾಲಿಡ್ದು ಪಿದೈ ದಿವನಗ ಮೂಜಿ ಪಜ್ಜನು ದೀದಾಯೆ ಸೋಜಿಗೊಡು ಪಿರತೂಯೆ ವರನೆ ಮೂಜಿ ಪಜ್ಜನು ದೀದಾಯೆ ಸೋಜಿಗೊಡು ಪಿರತೂಯೆ ವರನೆ ಮಾಜಂದಿ ಕಣ ನೀರು ಪರತುದು ಸೇಜಿಡ ಮೋಕೆಡಪ್ಪೆರೆನು. ದಾದನ ಒಂಜಿ ಅಪ್ಪೆರ್ನ ಮೋಕೆ ಅಪ್ಪೆರ್ನ ಕೆಲಸ ಮೇಲೆ ತಂದುಲ್ಲ ಯಾನು ಮಾಜಂದಿ ಕಣ ನೀರು ಪರತುದು ಸೇಜಿಡ ಮೋ ಕೆಡಪ್ಪೆರೆನು ಸೋಜಿಗೊಡು ಪಿರತೂಪೆ ಮೂಜಿ ಪಜ್ಜೊನು ದೀದು ಅಪಗ ಬೈರಕ್ಕೆ ಕಿನ್ಯ ಮೋಕೆಡು ದಾಯ ಬುಲಿಪಡ ಎನ್ನ ರಡ್ಡು ಕಣ್ಣುಲಾಯಿಯ ಮಗ ಎನ್ನ ರಡ್ಡು ಕಣ್ಣುಲ ಈಯ ಮಗ ರಡ್ಡು ಕಣ್ಣುಲ ಈಯ ಮಗ ಬುಲಿಪಡ ತಾಯಿ ಬುಲಿತೆ ಜವನಿ ಆದಿತ್ತನ ಬಾಲೆ ಸಗತಿ ಇತ್ತೊಂದು ಏಳುಪುದೆಲ್ಲ ಒರಿಯೇ ತುಂಬ ನಂಚಿತ್ತನ ಬಲವಂತೆ ಆದಿತ್ತನೆ ಅವೇನ ಪತೊಂದು ಮೂಜಿ ಪಚ್ಚನು ಪಿದೆ ಇದು ಇದು ಕಣ್ಣದ ನೀರು ಬಿತ್ತೆ ದಾಯಗೆ ಕಿನ್ನೆ ಮೋನೆಡು ದಾಯೆ ಬುಲಿಪುವ ಮಗ ಕಿನ್ನ ಮೋನೆಡು ನೀರು ಜಪ್ಪನಗ ಬಾರಿ ಪಶ್ಚಾತ್ತಾಪನಿಗೆ ತೂಪಿನಗಲಿ ಬಾಲೆ ಎನ್ನ ರಡ್ಡು ಕಣ್ಣುಲಾಯಿಯೇ ಮಗ ಪನ್ನಗ ಮಿತ್ತ ಜನ್ಮಗು ಈರ್ಣನೆ ಬಾಲೆ ಆಪೆ ಸತ್ಯದಾದಾಂಡು ತೋಜಿದು ಬರು ಅಪ್ಪೆ ಸತ್ಯದಾದ ಒಂದು ತೋಜಿದು ಬರು ಅಪ್ಪ. ಮಿತ್ತ ಜನ್ಮಗು ಈರ್ಣನೇ ಬಾಲೆ ಅದು ಯಾನು ತೋಜಿದು ಬರದೆ ಅಪ್ಪೆ ಈರ್ಲ ಕಣ್ಣ ನೀರು ವರಸೊನ್ಲೆ ಯಾನ್ಲ ಕಣ್ಣ ನೀರು ವರಸೊಂದು ಈ ಏಳು ಪುದನು ಆ ಮೈಸಂದಾಯನ ಈ ಕೋಲದಡೆಗು ಯಾನು ಮುಟ್ಟಾವೆ ಆಶೀರ್ವಾದ ಮಲ್ಪುಲೆ ಎಂದು ಪಣಂದು ವಿಶೇಷವಾದ ಬೈರಾಪ್ಪೆರನ ಕಾಲಿಗೆ ಬುರು ಬೂರುವೆಗೆ ಬೂರ್ದು ಆ ಏಳು ಕಟ್ಟನ್ನು ತುಂಬೊಂದು ಏಳು ಕಟ್ಟದ ಏಳು ಸಾಲು ಪುದಗೇಳು ಗೆಲ್ಮದ ಮೈ ಬಲಟು ಏಳು ಕಟ್ಟದ ಏಳು ಸಾಲು ಪುದಗೇಳು ಗೆಲ್ಮದ ಮೈ ಬಲಟು ಪೂಲ ಬಚ್ಚಿರನ ತಿಂದು ತಪಗನೆ ಬಾಲೆ ಪಿದಾಡಿಯ ಸಿರಿ ಕಟ್ಟದು ಪೂಲ ಬಚ್ಚಿರನು ತಿಂದು ತಪಗನೆ ಬಾಲೆ ಪಿದಾಡಿಯ ಸಿರಿ ಕಡೆ ನಾಲು ದಿಕ್ಕುಡೆ ತೂಪಿನ ಜವನರು ಸಾಲು ದುಂತ್ಯನ ಮದ ಮದಟು ನಾಲು ದಿಕ್ಕುಡೆ ತೂಪಿನ ಜವನರು ಸಾಲು ದುಂತ್ಯನ ಮದ ಮದಟು ಕಾಲ ಕಳ್ಳಿಗದ ಬೀರೆ ಬತ್ತುದ ಸಾಲು ಡುಂತ್ಯನೇ ಮದ ಕಲಟು ಕಾಲ ಕಳ್ಳಿಗದ ಬೀರೆ ಬತ್ತುದ ಜಾಲು ಡುಂತ್ಯನೇ ಮದ ಕಲಟು నేల పరక తర పొదట తణ్యను వేల దగులు తడగుంతయరు వేల దగులు ತಡೆದುಂತಯರು వేల ದಗುಲು ತಡೆದುಂತಯರು. ಓ ವಿಶೇಷವಾದ ಆ ಏಳು ಕಟ್ಟದ ಪುದೆನು ಒರಿಯ ತುಂಬೊಂದು ಪೋತಿನ ಬೋತೆ ಒಡಗಲತ್ತು ಆ ಮೈಸಂದಾಯನ ಆ ಕೋಲದಡೆಗು ಬೈರಕ್ಕೆ ಓಡಿ ಕೊಣದು ಪಾಡೋಡ ಈ ಪದ ಪುದ ಪದಕ್ಕೆನು ಅಡೆಗೆ ಕೊಣದೆಗೆ. ನಾಲು ದಿಕ್ಕೆಡು ತೂಪಿನ ಜವನೇರು ಸಾಲುಡುಂತುದು ತೋಂದುಲ್ಲೇರಪ್ಪ ಜಕ್ಕಡು ಜವನೇ ಈತು ಗಟ್ಟಿ ಮುಟ್ಟದ ಪುದೇನು ಬತಂದು ಬರಂದುಲ್ಲೆತ್ತ ದಾಯಗ ಒರಿ ಏನು ಬಂಡದು ಪೂಲ ಬಚ್ಚಿರೆಯನ್ನು ತಿಂದದ ಅಪಗನೆ ಬಿದಾಡಿದೆ ಒಂಜಿ ಬಚ್ಚಿರೆ ಪೂಲ ತಿಂತೆ ಆತೆ ಬಿದಾಡಿದೆ ಇಂಚಿತ್ತಿನ ಕಾಲ ಕಲ್ಜಿಗದ ಬೀರೆ ಬತ್ತುದ ಜಾಲುಡುಂತಿದೆ ನೇಮದ ಕಲೋಟು ಉಂತಲ ಅಲ್ಲಂದೇರಲ್ಪ ಆ ಮರಕ್ಕೆ ಕೊಣಪಿನಗಲೆ ಗಡೆ ಮುಟ್ಟ ಮಾತ್ರ ಬರೆಯರೆ ಅಧಿಕಾರ ಬೊಕ್ಕ ಅಡೆ ಕೊನೆಯರೆ ಬೇತ ಜನ ಉಂಡು ಅಂಚಪ್ಪನಗ ನೇಲ ಪರಕೆ ತರೆ ಪೂದೆಟ್ಟು ತನಿಯನ್ ಬೇಲೆದ ಕುಲು ತಡೆದುಂತಯರು ಬೇಲೆದ ಕುಲು ತಡೆದುಂತಯರು ಉಂತಲ್ಪ ಓಡೆಗೆ ಏನು ಕೊಣತ್ ಪಾಡುವಾಡೆಗೆ ದಾಲ ತೊಂದರೆ ಇಜ್ಜಿ ಯಾನೆ ಕೊಣತ್ ಪಾಡು ಓಡೆ ಪಾಡೋಟ್ ಪಣ್ಣೆ ಓಡೆ ಓಡೆ ಪಣ್ಣಲೆ ಪನ್ನೊಂದುಲ್ಲೆಗೆ ಇಜ್ಜಿ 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 ಈ ಇಡೆಗೆ ಮುಟ್ಟ ಮಾತ್ರ ಮಾರಾಯ ನಿಕ್ಕು ಕೊನೆಯರಿಗೆ ಅಡೆ ಬರ್ರಿ ಇಜ್ಜಿ ನಿಕ್ಕು ಹಾಂ ಅಡೆ ಬರ್ರಿ ಇಜ್ಜ ದಾನೆವು ಓ ಎಂಕಿಲ್ ಕಣತಿನ ಬಂಡಲ ಆಪುಂಡು ಎಂಕಿಲ್ ಕೊಣತಿನ ಸಿಂಗಾರಲ ಆಪುಂಡು ಎಂಕಿಲ್ ಕೊಣತಿನ ಅರಿಲ ಆಪುಂಡು ಎಂಕಿಲ್ ಕೊಣತಿನ ತಾರಾಯಲ ಆಪುಂಡು ಆ ಅಪಗಂಡ ಎಂಕಿಲ್ ಅಡೆಮುಟ್ಟ ಪೋದು ಆ ಸನ್ನಿಧಾನದ ಅಗ್ಗೆಲಗ ಅಥವಾ ಆ ಉಗ್ರಾಣುಗ ಪಾಡ್ನಂಚಿತ್ತಿನ ಒಂಜಿ ಅಧಿಕಾರ ಎಂಕಲೆಗಿಜ್ಜ ಕೆಣವಿಗೆ ಅವು ಗೊತ್ತುಂಡು ಎಂಕಲೆಗ್ ಆಯ್ನಿಡ ದಿಂಚಿ ಬೈದಿನ ಕಟ್ಟು ಈ ಮುಲ್ತೊಡಿದ ಪಾಡ್ಲ ನಿನ್ನಗೆಲ್ಲ ಸಾಣತ್ತ ಪೋಲ ಅಂದು ಬಣ್ಣದಿಲ್ಲರಿಗೆ ಆ ಬೋಡ ಒಂದು ಬೋಡ ಒಂದು ಆ ಕಾಲೊಡು ದಿಂಚಿ ಬೈದಿನ ಅಂಚಿತ್ತಿನ ವಿಶೇಷ ವಿಶೇಷವಾದ ನಿಜವಾದಲ ಭಕ್ತ ಕನಕದಾಸರು ಒಂಜಿ ಕಡೆ ಪಂತೇರು ಜೋಗ ವಿಶೇಷವಾದ ನಮ್ಮ ಆಲೋಚನೆ ಮಲ್ಪಡು ಒಂದು ಅಗತ್ಯ ಉಂಡ ಅಂದ್ ಬನ್ಪಿನ ಈ ಕಾಲೋಡು ಆಡಲ್ಲ ನಮ್ಮ ಆಲೋಚನೆ ಮಲ್ಪು ವಿಷಯ. ಕೆಸರಿಡು ಪುಟ್ಟಿನ ತಾಮರ ಕನತಿದು ಹೊಸಗುಂಡ ದೇವರ ಅರ್ಪಣೆ ಮಲ್ಪೂಜೆರ ಕನಕದಾಸರು ಬಂದಿರು. ಕೆಸರಿಡು ಪುಟ್ಟಿನ ತಾಮರೆ ಕನತಿದು ಹೊಸಗುಂಡ ದೇವರೆಗೆ ಅರ್ಪಣೆ ಮಲ್ಪೆರ. ಪೆತ್ತದ ಗೆಂದೆಲಿಡು ಪುಟ್ಟಿನ ಪೇರಿನ ಗತ್ತಿಡು ಮಾತೆಲ್ಲ ಪರೊಂದಿದ್ದೇವ ಗತ್ತಿಡು ಮಾತೆಲ್ಲ ಪರೊಂದಿದ್ದೇವ. ಕಸ್ತೂರಿ ಮುರ್ಗಮೈಟ್ ಪುಟ್ಟಿ ಕಸ್ತೂರಿನ ಕಸ್ತೂರಿ ಮುರ್ಗಮೈಟ್ ಪುಟ್ಟಿ ಕಸ್ತೂರಿನ ಸುತ್ತಲ ಪೂಜೊಂದು ಕಮ್ಮೆ ನೋಡು ಸುತ್ತಲ ಪೂಜೊಂಬೇರು ಕಮ್ಮೆ ನೋಡು. ಆತ್ಮಗುಂಡ ಕುಲ ಜೀವಗುಂಡ ಕುಲ ಆತ್ಮಗುಂಡ ಕುಲ ಜೀವಗುಂಡ ಕುಲ ನಂಬು ನಾರಾಯಣ ವಾಕುಲ ತಯಯ ನಂಬು ನಾರಾಯಣ ವಾಕುಲ ತಯಯ ಕಾಪುಲ ಕಗೆನೆಲೆ ಆದಿ ಕೇಶವರಾಯ ಕಾಪುನ ಕಾಗಿನೆಲೆ ಆದಿ ಕೇಶವರಾಯ ಏ ಬಲವದ ಗುಂಡ ಕುಲನಂಕ ದಾಯಗ ಏ ಬಲವದ ಗುಂಡ ಕುಲನಂಕ ದಾಯಗ ಕುಲ ಜಾತಿ ಪಂಗಡ ಪನೊಂದುಲ್ಲೆದಾಯ ಕುಲ ಒವ್ವಾಂಡದನ ಸುಖ ಸತ್ಯ ಜನ ಕುಲೆಗ ಕುಲ ಜಾತಿ ಪಂಗಡ ಪನೊಂದುಲ್ಲೆದಾಯ ಕುಲ ಒವ್ವಾಂಡದನ ಸುಖ ಸತ್ಯ ಜನ ಕುಲೆಗ. ಭಾರೀ ಪೊರ್ಲುಡು ಬಂತೀರಿ ಕನಕದಾಸರು. ಕೆಸರಡು ಪುಟ್ಟಿನಂಚಿತ್ತನ ತಾಮರೇನೆ ದೇವರೇ ಕೊಣೋ ದೀಪುಜರ ಅಂಚನೆ ವಿಶೇಷವಾದ ಪೆತ್ತದ ಗೆಂದೆಲ್ಡು ಪುಟ್ಟಿನಂಚಿತ್ತನ ಆ ಪೇರಿನ ಮಾತೆರ್ಲ ಪರೊಂದಿಜ್ಜರ. ಕತ್ತೂರಿ ಮೃಗಮೈಟು ಪುತ್ತಿನ ಕತ್ತೂರಿ ಕಸ್ತೂರಿ ಮೃಗ ಅಂತ ಬಂದ ಒಂಜಿ ಮೃಗ ಉಂಟು ಮುರುಗ ಅದು ಎಟ್ಟೊಂಜಿ ಕಸ್ತೂರಿ ಪನ್ಪಿನಂಚಿತ್ತನ ಒಂಜಿ ವಿಶೇಷವಾಯಿನ ದ್ರವ್ಯ ಬರ್ಪುಂಡು. ಆ ದ್ರವ್ಯನು ಅವು ಭಾರಿ ಪರಿಮಳಯುಕ್ತವಾಯಿನ ಬಕ ಭಾರಿ ವಿಶೇಷವಾಯಿನ ಅಂಚಿತ್ತನ ಬೆಲೆ ಎತ್ತಿನ ಅಂಚಿತ್ತನವೇನು ಮೈಕಪೂರ ಪೂಜೊಂದು ಕಮ್ಮೆನಗೋಸ್ಕರ ಇಜ್ಜರ ಜನಕುಲು. ಅವಗಂಡ ಆತ್ಮಗುಂಡ ಕುಲ ಜೀವಗುಂಡ ಕುಲ ನಂಬು ನಾರಾಯಣೆ ಎಂಕಲ್ ನಂಬು ನಂಚಿತ್ತನ ನಾರಾಯಣೆಯ ದೈವ ದೇವೇರು ಪೂರವ ಕುಲತ ಉಂಡ ಇಜ್ಜತ್ತ ಆ ದಿವ್ಯ ಶಕ್ತಿ ದೇವಂಡ ಕಾಮ ಕ್ರೋಧಶ್ಚ ಲೋಭಶ್ಚ ದೇಹೇ ನಿಶ್ಯತಿ ತಸ್ಕರ ಜ್ಞಾನ ರತ್ನಾಪಹಾರಾಯ ತಸ್ಮಾತ್ ಜಾಗ್ರತಃ. ನಮ್ಮಡೊಪ್ಪುನಂಚಿತ್ತನ ಉಲಾಯ್ಡು ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಷಡ್ವೈರಿಲ್ ಇತ್ತನ ಅಂಡ ದಾಲ ಮಲ್ಪೆರ್ಲ ಆಪುಜಿ ನೆರಡು ಅವೇನು ಪೂರ ಬುಡುದು ನೆರಡೆತ್ತಿನ ಅಂಚಿತ್ತನ ಅವೇನು ಪೊಗ್ಗುದು ಆಗಲ ಅಂಚಿತ್ತಿನ ಅಪರಾಧಿಲು ಉಲಾಯ್ ಪೊಗ್ಗಂದ ಲೆಕ್ಕ ತೂಲ ನಿನ್ನ ವಿವೇಕನ್ಲ ನಿನ್ನ ಜ್ಞಾನನ್ಲ ಕಂಡಂದ ಲೆಕ್ಕ ತೂಲ ಅಗಲ ಪೊಗ್ಗಂದ ಲೆಕ್ಕ ಅಂಚ ಇತ್ತಿನಂಚಿತ್ತನ ಅಂಚಿನ ನಂಬುನ ಆ ಭಕ್ತಿ ನಿನ್ನಡ ಅಂತರಂಗೋಡು ಬರಡು ಅನ್ನ ಪಣಂದು ವಿಶೇಷವಾಯಿನ ಚಿತ್ತನ ಇಂಚಿತ್ತಿನ ಕೆಲವು ಪೂರ ಆದೇಶ ತತ್ವನ ಪೂರ ನಂಗೆ ವಿಶೇಷವಾದ ನಮ್ಮ ದಾಸಾಗ್ರ ಗಂಡನಗಲು ಕೊಡ್ತೇರಿಗೆ. ಆ ಪ್ರಕಾರ ನಮ್ಮ ಬೈರಕ್ಕೆ ಬಾರಿ ದುಕ್ಕೊಡು ఆయన ಕಡಪುಡುದಲು ಕಡಪುಡುದು ನಾಚಿತ್ತನ ಈ ಪೊರ್ತುಡು ಆ ಏಳು ಪುದೇನು ಕಂತದಲ್ಪ ಪಾಡದೆ ಅಪಗ ನೇಮದ ಆ ಒಂಜಿ ಜಾಲಿಡು ಮಾತೆಲ್ಲ ಬತ್ತು ತಡೆತ್ತೀರು ತಡೆತ್ತಿನದಾಗ ಆವು ಏನು ಮಾತ್ರ ಅಡೆ ಪಾಡ್ರೆ ಬಲ್ಲಿ ನಿಗಲ್ ನಂಗಣೋ ಪಾಡ್ರೆ ಬಲ್ಲಿ ಮುಲ್ಪನೆ ಪಾಡೋಡು ಪಣ್ಪಿನತ್ತ ಆವು ಸರಿ ಇಡೆಗೆ ಉಂತಾಗ ಇಡೆಗೆ ವಿಶೇಷವಾದ ಯಾನು ಮೂಲೆ ಉಂತವೆ ಪಂಡೆಗೆ ಆಂಡ ಅಲ್ಪ ಎಗ ಒಂಜಿ ತನಕ ಮನಸ್ಸು ಬಲಸನ ಪೊರ್ತುಡು ಅಲ್ಪ ಪುಳಿತ ಉಪ್ಪಡು ತಿಕ್ಕಿದಿಜಿ ಇಲ್ಲ ಬೈರಕ್ಕೆ ಬಲಸನಗ ಐಕ್ ಸಾದಿಡೋಲನ ತಿಕ್ಕನಂದಾಂಡ ಪತಂ ಪೋಂಡಂದಾಂಡ ಬೈರಕ್ಕೆ ಅಪ್ಪೆರೆಗೆ ಆಪಂಡತ್ತ ಬಂಡದ ಆಲೋಚನೆ ಮಲ್ಪನಗ ಈ ಪುದೆತ ವಸ್ತುನು ಪೂರ ಅಲ್ಪ ಜಾಲುಡು ದೊರ್ತಿನ ಕೂಡಲೇ ಆ ದೈವಸ್ಥಾನದ ಪಿರವಡೆ ಮೈಸಂದಾಯ ದೈವಸ್ಥಾನದ ಪಿರವಡೆ ಒಂಜಿ ಪುಳಿತ್ತ ಆ ಮರ ತೋಜೋಣಿಗೆ ಕುಕ್ಕುದ ಆ ಪುಳಿ ಮರತ ತೂದು ನನ್ನ ಐಕ್ ಪೋದು ಯಾನ ಐನು ದೆತ್ತದು ಪತಂದು ಪೋಪೆ ಬೈರಪ್ಪೆರೆಗೆ ಪನೊಂದು ವಿಶೇಷವಾದ ಮೇಲು ಬಾನದ ಎತ್ತರದ ಬನಸಾಲಿನ ರಂಗಾಯಿ ಪುಳಿನ ನೇಲದಿಟ್ಟಿಡು ತನಿಯ ತೂದು ಮೈಸಂದಾಯ ಗುಡಿ ಬರಿಟಿತ್ತಿನ ಪುಳಿ ಮರ ನಿಮಿತ್ತವನವಿನ ತೂಯೇ ಆ ಬರಿಟಿತ್ತಿನ ಅಂಚಿತ್ತಿನ ಆ ಮರಟ ಪೋದು ಒಂಜಿ ಆ ಪುಳಿನ ಕೊಯ್ಯೊಂದು ಪೋಪೆಯನ್ನು ಬೈರಪ್ಪೆರಿಗೆ ಕೊರ್ರೆಗಿಂದ ಆಲೋಚನೆ ಮಲ್ತು ಮಿತ್ತನ್ನಗ ಮೈಸಂದಾಯಲ ಇನ್ನೊಂದು ದೂರ ಹೊಡೆದಿಟ್ಟಿದ್ದಿತ್ತು ಉಪೆಗೆ ಅಪಗ ಚಲಟು ಪುಳಿ ಮರ ಏರಿ ತನಿಯನ ಬಲನು ತಲಿಪೊಡು ಪಂದು ದಿಟ್ಟಿಡೆ ಚಲಟು ಪುಳಿ ಮರ ಏರಿ ತನಿಯನ ಬಲನು ತಲಿಪೊಡು ಪಂಡು ದಿಟ್ಟು ಕಲಿಗೆ ಡಬತಾರೊಡೆದೆ ಮೈಸಂದಾಯ ರಾವಂದು ಮಾಯ ದೈವದ ಪಿಸಿರ ದಿಟ್ಟಿದಿ ಕಾಯ ಗಾಂಡಲ ಪೆಟ್ಟು ತನಿಯಗು ಕಾಯಡಾಡಲ ಬೂರ್ದು ನೆತ್ತರು ಆಯ ಕಲ್ಲುಗೆ ನ್ಯಾಯ ತೂಯರ ಸೇರಿ ಗುಂಪುಗು ಮಾಯಕದ ಈ ಚೋದ್ಯ ಕಾರ್ಮಿಕನೇ ಈ ಚೋದ್ಯ ಕಾರ್ಮಿಕನೇ ಈ ಚೋದ್ಯ ಕಾರ್ಮಿಕನೇ. ಓ ದಾದ ಒಂಜಿ ಚೋದ್ಯ ನಡಪುಂಡು ತೂಲೆ ಮುಲ್ಪ ಪುಳಿ ಕೊಯ್ಯರೆ ಬೋದಾದ ಮರ ಬಿತ್ತೇನವೇನು ದೂರೊಡೆತು ಒಂದುಲ್ಲೆಗೆ ಆ ಪ್ರಕಾರವಾದ ಆ ಚೊಲೊಟು ಪುಲಿ ಮರ ಏರಿನಂಚಿತ್ತನ ಈ ತನಿಯನು ಆ ತಲಿಪೋಡು ಪಂಡದು ದಿಟ್ಟಿಡೇ ತು ಒಂದುಲ್ಲೆ ಒಂಜಿ ಕಡೆಟು ಮೈಸಂದಾಯ ದಿಟ್ಟಿದೀತೆ ಎಂದು ಪಣೋಲಿಗೆ ಅವೇ ಪ್ರಕಾರವಾದ ಈ ಏನ ಅಂಚ ವಿಶೇಷವಾಯಿನ ಚಿತ್ತನ ಈ ಒಂಜಿ ಆ ಪೊರ್ತುದಾದ ಬಂದ ಬಣ್ಣಗ ಆ ಪುಲಿಮರಕ ಏರಿದು ತಿರ್ತು ಬನ್ನಗ ಆ ಕುಳಿನ ಕೊಯ್ದು ತಿರ್ತು ಪಾಡ್ದೇನ ಅಂತ ಬನ್ನಗ ಒಂಜಿ ರೀತಿದ ಮಾಯಕದ ದೃಷ್ಟಿ ಮೈಸಂದಾಯಡಲ ಆಂಡಿಗೆ ಅಪಗಾಂಡ ಆ ಮುಗುಲಿಗೆ ಆ ಗುಡಿತ ಮುಗುಲಿಗೆ ಕಾರದೀದು ತಿರ್ತು ಜಪ್ಪ ಅಂದ ಪಣ್ಣಗ ದಾಪ್ಪನೆ ಅಲ್ಪನೆ ಬೂರುವೆಗೆ ಆ ಊರಿನ ಒಡೆಗಲತ್ತು ಕಾಯಗಾಂಡಲ ಪೆಟ್ಟು ತನಿಯಗೆ ಮಾಯ ದೈವದ ಪಿಸುರದಿಟ್ಟಿಡು ಗಾಯೋಲಾದುಲ ಬೂರ್ದು ನೆತ್ತೆಲು ಆಯ ಕಲ್ಲಿಗೆ ಬೂರುವೆ ಆಯದ ಕಲ್ಲಿಗೆ ಬೂರುವೆಗೆ ಬೂರ್ದು ನೆತ್ತೆರ ಕೂಡಲೇ ಮಾತೆಲ್ಲ ಪಾರದ ಬರ್ಪೇರು ಪಾರದ ಬಣ್ಣಗ ಒಂಜಿ ಚೋದ್ಯದಾದಿ ಪಂಡಗ ಅಲ್ಪ ಆ ತನಿಯನ ಒವೇ ಒಂಜಿ ರೀತಿದ ಜೀವ ಅಲ್ಪ ತೋಜೊಂದಿಜ್ಜಿ ತನಿಯನ ಇಡೀ ಕಾಯ ಪೂರ ಅಲ್ಪ ಮಾಯ ಕಾಯ ಒಡ್ದು ಮಾಯೋ ಸೇರ್ನ ಗಳಿಗೆನೆ ಅವಾದುಂಡು ಆ ಮೈಸಂದಾಯನ ದೃಷ್ಟಿಲಾದುಪ್ಪು ಅವೇ ಪ್ರಕಾರವಾದ ಈ ದಿವ್ಯ ದೃಷ್ಟಿಯಾದ ದಿವ್ಯ ರೀತಿಡು ದಿವ್ಯದ ಬದುಕಿಡಾಯಿ ಬದುಕೊಂದುಪ್ಪುನಂಚಿತ್ತನ ಈ ಒಂಜಿ ರೀತಿಗಿಲ್ಲ ಆಪುಡು ಅವೇ ಪ್ರಕಾರವಾದ ಮಾತೆಲ್ಲ ಪಾರ್ ಬತ್ತದು ಪಾರ್ ಪಾರ್ ಬತ್ತದು ತೂಪೆರು ಅಂಚಿಡಿಂಚಿಡು ಆಯ್ದ ಕಲ್ಲಡು ನೆತ್ತೆರು ಮಾತ ತೋಜುಣು ವಿನಃ ಬೇತೆ ಏರ್ಲ ಅಲ್ಪ ಏರು ಪನ್ನಗ ಭಾರಿ ಆಚಿರಾಪಣಿಗೆ ಆಚಿರಾದ ವರ್ತಮಾನ ಗುಸುಗುಸು ಗುನುಗುನು ಗುಸುಗುಸು ಗುನುಗುನುಂದುರು ಬೈರಕ್ಕೆನ ಇಲ್ಲದಗಿಲ್ಲ ಪೋಪುಣಿಗೆ ವರ್ತಮಾನ ಕೆಡಿದು ದಯಗಾದು ತುಡರು ತೆಕ್ಕಿನ ದೂದು ಗಡಿಬಿಡಿಟ್ಟು ಬೈರಕ್ಕೆ ಬೆಕ್ಕಸಾದು ಬೈರಕ್ಕೆ ಬೆಕ್ಕಸಾದು. ಬೈರಕ್ಕನೆ ಇಲ್ಲಡು ತುಡರು ಪೊತ್ತದಿತ್ತನ ತನಡ್ತಾನೆ ತೆಕ್ಕುಣಿಗ ಗಾಳಿ ಇಜ್ಜಿ ದಾಲಜ್ಜಿ ಬರ್ಸಜ್ಜಿ. ಅಪಗ ದಾನಾಂಡ್ಲ ಒಂಜಿ ಅಪಶಕುನ ಆತನ ಬಣ್ಣದ ಅಲೆ ಗೊತ್ತಾಪುನು. ಗೊತ್ತವನಾಗ ವರ್ತಮಾನ ಅಲ್ಲ ಬರ್ಪುಂಡು ಇಂಚಂಚ ಆಂಡ್ ಆಯದ ಕಲ್ಲು ಬುರುದು ನೆತ್ತೆರಾತಂಡು ಅಲ್ಪ ಕಾಯ ಬುಡ್ದು ಓಡೆ ಪೋತೆಂದು ಗೊತ್ತಿಜ್ಜಿ ಇಂದು ಬನ್ಪಿನಂಚಿತ್ತನ ವರ್ತಮಾನ ಬನ್ನಗ ಮಗ ತನಿಯಾ ಮಗ ಅಂದು ಬನ್ನಗ ಬೈರಕ್ಕೆನ ಇಲ್ಲ ಕಂಡಿಡು ಅಪ್ಪೆರೆ ಯಾನು ಮೂಲುಲ್ಲ. ಏರು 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 ಮಗ ತನಿಯ ಇಡಬಲ ಓಲುಲ್ಲ ಓಲುಲ್ಲ ಅಂದ್ ಬನ್ನಗ ಯಾನು ಮೂಲುಲ್ಲ. ಪಡ್ಡಾಯ ಪವನಗ ಅಲ್ಪ ಒಲ್ಲೆ ಇಜ್ಜೇಳು ಮುಡಾಯ ಬತ್ತಿನಗ ಯಾನು ಮೂಲುಲ್ಲಪ್ಪೆರ, ತೆನಕಾಯ ಪವನಗ ಯಾನು ಮೂಲುಲ್ಲಪ್ಪೆರ, ಬೆಡಕಾಯ ಪವನಗ ಯಾನು ಮೂಲುಲ್ಲಪ್ಪೆರ. ಆ ನಾಲು ದಿಕ್ಕುಗಳ ಪವನಗ ಅಲ್ಪ ಇಜ್ಜೆ ಮೂಲುಲ್ಲಪ್ಪೆರ ಪಣಂದುಲ್ಲೆ. ಅಪಗಂಡ ದಿವ್ಯ ಶಕ್ತಿ ಕಾಯ ಬೊಡ್ದು ಮಾಯಕ್ಕೂ ಸೇರ್ದೆ ಅಂಚ ಮನ್ಪೆಗೆ ಮಗ ಓಡೆ ಪೋಯ ಓಡೆ ಪೋಯ ಮಗ ನಿಕ್ಕಾದ ಯಾನು ಕಚಿಪು ನುಪ್ಪುನು ಮಲ್ತದೀತೆ ಅಂಚನೆ ವಿಶೇಷವಾದ ಓಡುತ್ತಿನ ಪುಲಿ ಕಚಿಪುನ್ಲ ಅಂಚನೆ ಬೇಡೆ ಬೇತೆ ಬೇತೆ ರೀತಿದ ನಿಕ್ಕ ಕೊಡಕ್ಕೆನದ ಕಚಿಪು ನುಪ್ಪುನು ಮಲ್ತದೀತೆ ಅಂತ ಅನ್ನಗ ಐಕ್ ಅಂದ ಮಲ್ತದಾರಡ ಅವೇನು ಒಂಜಿ ವಿಶೇಷವಾದ ಕಾಯರದ ಮರತಡಿಟ್ಟು ಒಂಜಿ ತಡಪೇಡು ಇರಪಾಡ್ದು ಎಂಕ್ ಬಲಸಲೆ ಏ ಫಲ ಯಾನು ಉಂಡುದು ಪೋಪೆ ಮನ್ಪೆ ಅಂಚ ಪಣ್ಣಿನಪಗ ಅಲ್ಲಿಗೆ ದುಃಖ ಬರ್ಪುಂಡು. ಆ ಕಾಯರದ ಮರತಡಿಟ್ಟು ತಡಪೇಡು ಅಲ್ಲಿ ಬಲಸಿದು ಆ ಬನ್ನಗ ಈ ಒಂಜಿ ವಿಶೇಷವಾಯಿನ ಚಿತ್ತನ ಪರಕಿಗೆ ಸಮಾಧಾನ ಬರ್ಪುಂಡಿಗೆ ಅಲೆಗೆ ಅಂಚನೆ ಕಾಯ ಬುಡ್ದು ಮಾಯಕೋ ಸೇರಿನಂಚಿತ್ತನ ದಿವ್ಯ ಶಕ್ತಿದ ಆ ಕೊರಗ ತನಿಯೇ ವಿಶೇಷವಾದ ತಿರುಗೊಂದು ತಿರುಗೊಂದು ತನ್ನ ಮಾಯದ ಸಂಚಾರೋಡು ಬನ್ನಗ ಬೈರಕ್ಕೆಡ ಬೈರಪ್ಪೆರಡ ಆಶೀರ್ವಾದಕ್ಕೆಂದು ಲೆತ್ತಿನದಗ ಬತ್ತದು ಇರ್ನ ತಡಪೆ ಪರಕೆರಿಯಾನ ತಿಂದುದು ಉಣುಸುದು ಪೋಪೆ ಮಗ ಅಪ್ಪೆರ ಅಂದ್ ಪನ್ನಗ ಬಾರಿ ಸಂತೋಷ ಆಪುಣಿಗೆ ದುಃಖ ಬರ್ಪುಂಡಲೆಗ್ ಆಂಡಲ ಸಂಚಾರ ಬಿದಾಡಿ ನಂಚಿತ್ತಿನ ಕೊರಗತನಿಯ ನೇರ ಮಾದು ಕುತ್ತಾರು ಪದವು ಮಡಗ ಬರ್ಪೆಗೆ ತನ್ನ ಸಂಚಾರ ತುಳುನಾಡದ ಕುತ್ತಾರು ಪದವು ಬನ್ನಗ ಅಲ್ಪ ಪಂಜಂದಾಯೆ ಬೊಕ ಬಂಟ ದೈವಗು ಎದುರಾಪೆಗೆ ಕುತ್ತಾರು ಪದವದ ಪಂಜಂದಾಯೆ ಬಂಟ ದೈವಗು ಎದುರಾಯಿನಂಚಿತ್ತನ ಪೊರ್ತುಡು ಅಗಲು ಬತ್ತದು ಈ ಜವನನ ಅರ್ಥ ಮಲ್ತೊಂಬೆರಿಗೆ ಅಗಲೆ ಗುರ್ತಾಪುಂಡು. ಓ ಕೊರಗತನಿಯ ನಿನ್ನ ಪರಿಚಯ ಎಂಕೆಲೆಗಾಂಡು ಎನ್ನ ಎಂಕಲ್ನ ಪರಿಚಯ ನಿಕ್ಕ ಅದು ಪೆರಿಜ್ಜಿ ಬಲ ಇಡೆಗು ನಿನ್ನ ಪ್ರತಿಯೊಂಜಿ ವಿಚಾರಲ ಎಂಕಲೆ ತೆರೆದುಂಡು ನಿನ್ನಡೊಂಜಿ ಉಪಕಾರ ಆವಡು ಬಂಡೇರಿಗೆ ಯಾನ ಅಂಚಿನ ಉಪಕಾರ ಮಲ್ಪನಂಚಿತನ ಶಕ್ತಿ ಎನ್ನಡ ಇತ್ತಂಡ ಆವು ಈ ಜಿಂಡ ದಾಲ ಆವಂದಲ ಪೋವುಂದು ಪಂಡೆಗೆ ದಾಲತ್ತು ಬೇತೆ ಬೇತೆ ರೀತಿಡಿ ಎಂಕಲೆಗ್ ಮುಲ್ಪೈ ಮಾಗನೆಡು ಅರಸು ದೈವಲ್ ನಂಚಿತನ ವಿಶೇಷವಾಯಿನ ಉಪದ್ರಲ್ ನಡತೊಂದುಂಡು. ಅಪಗಂಡ ಅಕಲೆನ ಗಿಡಪು ನಂಚಿತ್ತನ ಕೆಲಸ ನಿನ್ನಡ ಆವಡು ಪನ್ಪೆರಿಗೆ. ಅಯ್ಯೋ ದೇವರೇ ಆ ಕೆಲಸ ಏನಡ ಆವ ಪನ್ಪೆಗೆ. ಅಯ್ಯೋ ದೇವ ನಿನ್ನಡ ಆಪುಣಂದೇ ಎಂಕಲು ನಿಕ್ಕೆ ನಿನ್ನ ಎದುರಿಗೆ ಬತ್ತೀನಿ ಅಂಚ ಪಂಜಂದಾಯ ಬಕ ಬಂಟ ದೈವಲು ಬತ್ತದು ಅರಸು ದೈವಲು ಎರಡು ಜನ ಪರಾಕ್ರಮ ತೋಜಾದ ಎಂಕಲಿಗೆ ಉಪದ್ರ ಕೋರೊಂದುಲ್ಲೆರು ಓದಲ್ಪ ಅರಸು ಕಟ್ಟೆಡ್ಪೋದು ಕುಲೊಂದೆರು ಅಲ್ಪ ಅಗಲು ಪೋಡಿನ ಬೇತ ಒಯ್ಕಲತ್ತು ಪಜ್ಜಿ ಪಜ್ಜಿ ನೆತ್ತೆರಿಗೆ ಮಾತ್ರ ಅಗಲು ಪೋಡೆಂದುಪ್ಪೇರು ಅಂಚಿತ್ತಿನ ಪ್ರಾಣಿ ಪಜ್ಜಿದ ಪತ್ತಿ ನೆತ್ತೆರಿಗೆ ಅಗಲು ಪೋಡಿನ ಪೊರ್ತುಡು ಅಗಲಿಗೆ ಅವೇನು ತೋಜಾದ ಅಥವಾ ನಿನ್ನ ಸಗತಿನ ತೋಜಾದ ಅಗಲೇನು ಗಿಡಪೋಡು ತನಿಯಾ ಗಿಡಪೋಡು ಅಂತ ಪನ್ಪೇರಿಗೆ ತಿಳಿಪಿಗೆ ಕೊರಗ ತನಿಯೇ. ಅಪಗ ಒಂಜಿ ವೇಳೆ ಅಗಲ ನಾನು ಗಿಡತ್ತನ ನಾಡ ಎಂಕು ಕೊರುವರು ಎಂಕು ದಾನೆ ಅಂದ್ ಪಣ್ಣಕ್ಕೆ ಎನ್ನಗ ಅಗಲ ಪಣ್ಪೆರಿಗೆ ನಿಕ್ಕೆ ಬೇತೆ ದಾಲತ್ತು ತನಿಯಾ ಇಂದ ತಲಪಾಡಿ ಆ ಕುಡ್ಲ ಗಡಿ ಅತ್ತಂದೆ ಐತ ವಿಶೇಷವಾಯಿನಂಚಿತ್ತನ ಈ ಗಡಿ ಮುಟ್ಟಲ ಕಡೆ ಕೊಡಿತ ಮುಟ್ಟಲ ನಮ್ಮಿನ ಭಕ್ತರು ಅಗೆಲು ಬಾಜಲು ನಿಕ್ಕು ತಿಕ್ಕುಲಕ್ಕ ಮಲ್ಪುವ ಅಂದ. ತಲಪಾಡಿ ಕುಡ್ಲ ಬಕ ಗಡಿತ ಆ ಕೊಡಿ ಕೊಡಿ ಪೂರ ಗಡಿ ಕೊಡಿ ಪನ್ಪೆರೆ ಗಡಿಲ ಕೊಡಿಲ ಪೂರ ಮಾತ ಇಂಚಿಡು ಪೂರ ತುಳುನಾಡದ ಪೂರ ಇಡೀ ಸೀಮೆಡ್ದು ನಿಕ್ಕು ನಮ್ಮಿನಂಚಿನ ಭಕ್ತರ್ದ ಅಗೆಲು ಬಾಜಲು ತಿಕ್ಕುಲಕ್ಕ ಎಂಕಲ್ ಮಲ್ಪುವ ಅಂತ ಪನ್ಪೆರಿಗೆ ಅಂಚಿತ್ತಿನ ಆ ಈ ಒಂಜಿ ವಿಶೇಷವಾಯಿನಂಚಿತ್ತಿನ ಆಯಗೊಂಜಿ ಪರಕೆನ ಆಯಗೊಂಜಿ ಆಸೆ ತೋಜಾಯಿನಕ್ಕೆ ಬೋಡಾದು ತಡಮಲ್ತ ಜಗೆ ಸೃಷ್ಟಿ ಮಲ್ತೆನಾಕ ಬೆತ್ತಿ ಬೆತ್ತನು ಮಾಯ ಕೊಡು ಬೀಡಡು ದತ್ತದು ತರಮೈಕ್ ನೆತ್ತರು ಪಾರುಲೆಕ್ಕ ದಕ್ಕಿಯನ ಅರಸುಲ ಕಟ್ಟೆಗು. ಒಂಜಿ ಪೆತ್ತನು ಸೃಷ್ಟಿ ಮಲ್ತದು ಜರ್ಸಿ ಪೆತ್ತನೇ ಸೃಷ್ಟಿ ಮಲ್ತದು ಮಾಯ ಕೊಡು ಬೀಲೋಡು ದೆರ್ತದು ತರಮೇಕ್ ನೆತ್ತೆರು ರಟ್ಟು ಲಕ್ಕ ಆ ಅರಸುಲಿಯರು ಪರಾಕ್ರಮದಾಗಲು ಮೊಗಲೆ ಉಪದ್ರ ಕೊಟ್ಟನಾಗಲು ಕುಳ್ಳಿದರ ಅಡಗಿದ ಅವೇನು ತೂಯಿನಾಗಲು ಓ ದೇವರೇ ಈ ರೀತಿಯ ಕೆಲಸ ಮಲ್ತನೆ ಸಾಮಾನ್ಯದಾಯ್ತು ಬಂದದು ಆ ನೆತ್ತೆರನ್ನ ಅಶುದ್ಧಗ ಐಕ್ ಪೋಡ್ತದ ಆಯಗ ಪೋಡ್ತದ ಬಲಿತೆರಿಗೆ ಬಲಿತಿ ಜಾಗಡು ಪಜಿರು ಕೊಡ್ಡ ನಿನ್ಪಿಲಕ್ಕ ಅರಸು ದೈವಲು ಬಲಿತೆರಿಗೆ ಇಂಚಿನ ಪೂಡು ಆಯಾಗ ಮೆಚ್ಚಿದು ಓಹೋ ನಿನ್ನ ಪರಾಕ್ರಮ ನಿನ್ನ ಸಗುತಿಗೆ ಮೆಚ್ಚಿಗ ಎಂದು ಬಂಡದು ಆ ಪಂಜಂದಾಯೇವಕ ಬಂಟ ದೈವಲ್ ನಗಲು ಕುತ್ತಾರುಡು ಎಂಕಲ್ನ ಬರಿತೇ ನಿಕ್ಕು ದಿವ್ಯವಾಯನ ಚಿತ್ತನ ಸನ್ನಿಧಾನ ನಿಗಲು ಭಕ್ತ ಕೋಟಿ ಬತ್ತಿದ ಮುಲ್ಪ ನಿಕ್ ನಮಸ್ಕಾರ ಸಂದಾವನ ಅಗೆಲು ಪರಿಕ ಕೊರ್ಪಿನಂಚಿತ್ತನ ಕೋಲನೇಮ ಕೊರ್ಪಿನಂಚಿತ್ತನ ಒಂಜಿ ಸನ್ನಿಧಾನ ಮಲ್ತು ಬುಡ್ಪ ಅಂದ್ ಬಂಡದು ಆಶೀರ್ವಾದ ಮಲ್ಪುವರಿಗೆ ಅಂಚಿತ್ತಿನ ಕಾಯ ಬುಡ್ದು ಮಾಯಕೊನು ಸೇರಿನಂಚಿತ್ತಿನ ಆ ಒಂಜಿ ಕೊರಗತನಿಯನ ಕತೆ ನೆಂಕಲು 2 ಗಂಟೆ ಕಡಿಮೆ ಕಡಿಮೆ ಬೂಡು ಅಂಚ ನಾಲೆ ರೆಡ್ಡರಕ್ಕೆ ಶುರು ಮಲ್ದ ನಾಲರ ಅದು ಒಂಚೂರು ಹೆಚ್ಚೇನೆ ಆಂಡ್ ಮಲ್ಲೆಜ್ಜಿ ಆಂಡಲ್ಲ ಸಂಗೀತದಾಗಲು ಸುಧಾರಪಡು ಬಂದಕ್ಕೆ ಏನೊಂದು ಅಗೆಲಡಲ್ಲ ಕ್ಷಮೆ ನಟೊಂದು ಕಾರ್ಯಕ್ರಮನು ಅಕೇರಿಗಾದ ಒಯ್ತು ದುಪ್ಪರಿಯವು ನನೋರ ಬುಡುಪ ಬುಡುಪದ ಪಣಕ ಅಂದು ಪಣೊಂದು ಇತ್ತೇನು ಅಕೇರಿಗೆ ಬೈದೆ ಎಂಕಿಲು ಪೀಠಿಕಾ ಪ್ರಕರಣ ಪನ್ನಿದ್ನಕ್ಕನೆ ಸ್ವಾಮಿ ಕೊರಗಜ್ಜ ಮೈ ಮೆದ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಮೈ ಮೆದ ಸ್ವಾಮಿ ಕೊರಗಜ್ಜ ಅಜ್ಜ ಮೈ ಮೇನ ದಾದಕೇನ್ವರ ಪಜ್ಜೆ ಪಜ್ಜೆಗೆ ಜನಕುಲ ಬಾಯಿದೆ ಕೊರಗಜ್ಜನ ನಂಬಿನ ಬೇಲೆ ಬೇಲೊಲಗೆ ಸಂಜಿಡು ಬಲನು ಕೊರಿಬಾಯೆ ಅಜ್ಜನ ನಂಬಿನ ಬೇಲೆ ಬೇರೊಲೆಗೆ ಸಜ್ಜಿಡು ಬಲನು ಒದಗಾಯೆ ಸ್ವಾಮಿ ಕೊರಗಜ್ಜ ಮೈಮದ ಸ್ವಾಮಿ ಕೊರಗಜ್ಜ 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 ಕೊರಮಜ್ಜ ಗುರು ಮಹಾರಾಜ್ ಕಿ ಜೈ. ಇಂಚಿತ್ತಿನ ವಿಶೇಷವಾದ ತತ್ತದ ಪೋಯಿನಂಚಿತ್ತನ ಪೆತ್ತ ಕಂಜಲೇನು ನಾಡದು ಕೊರ್ಪಿನಂಚಿತ್ತಿನ ಕೆಲಸ ಆಣು ಪೊನ್ನಿಲನ ಮದಿಮೆದ ಅವಡುನ್ನಾಂಡ ಬತ್ತದ ನಟನನ್ನಾಂಡ ಅಗಲಿಗೆ ಬೇಗ ಋಣ ಕೂಡಾದ ಬರ್ಪಿನಂಚಿತ್ತನ ಪುರುಷಾದ ಅವೇ ಪ್ರಕಾರವಾದ ಆಟ ನಾಟಕ ಕಲಾವಿದರ ಬತ್ತದಲ್ಲ ಅಲ್ಪ ವಿಶೇಷವಾದ ಪ್ರಾರ್ಥನೆ ಮಲ್ತನಲ್ಲ ಅಗಲಿಗಲ ಅಗಲಿನ ಕಾರ್ಯಕ್ರಮ ಯಶಸ್ವಿ ಆಪಿನಂಚಿತ್ತನ ಪುರುಷಾದ ಅವೇ ಪ್ರಕಾರ ಲೋಕದ ಭೋಗ ಪೂಗ ಮದಪುಲೆ ಸೀಕ್ ಸಂಕಡೋ ಮಾತಿರಲ್ಲ ನಿಗಲು ವೈದ್ಯರಾಲೆ ಪಂಡದು ಅಗಲೆಗಲ ಬೋಧನೆಯನ್ನು ಪೂರ ಕೊಡ್ತು ಮಧುಮಾಸದ ರುಚಿ ಅಗೆಲು ಬಾರನೆ ಪೂರ ಜೊತೊಂದು ಅವೇ ರೀತಿದ ಅತಿ ಕಡಿಮೆದ ಅವೇ ರೀತಿದ ಕುಡುಬಸಲದ ಕಜಿಪಾವಡು ಅವೇ ರೀತಿದ ಮೀನದ ಗಸಿಯಾವಡು ಕೋರಿದ ಗಸಿಯಾವಡು ತೆತ್ತಿದ ಕಜಿಪಾವಡು ಉಪ್ಪಡದ ಜೊತೆಗೂ ನಮದ ಪ್ರೀತಿದ ಒವೇ ನಮ ಒಂಜಿ ರೀತಿದ ಸಸ್ಯಾಹಾರದ ಒಂಜಿ ಆಹಾರ ಕೊರ್ಪುಂಡ ಅಂಚೆನೆ ಪೇರನುಪ್ಪುನ್ಲ ದೀನಂದಾಂಡ ಅವೇ ರೀತಿದ ಭಕ್ತರೆಲ್ಲ ಅನುಗ್ರಹ ಮಲ್ತೊಂದು ಬೈದನ ಚಿತ್ತನ ಕೊರಗಜ್ಜೆ ಈ ಸನ್ನಿಧಾನಡು ಆ ಸಸ್ಯಾಹಾರದ ವಿಶೇಷವಾಯಿನ ಚಿತ್ತನ ನೈವೇದ್ಯನಲ್ಲ ತಂದು ಭಕ್ತರನ್ನ ಅನುಗ್ರಹ ಮಲ್ದೆ ಪನ್ಪಿಡೇಕ್ ಒವೇ ರೀತಿದ ಒಂದು ಸಂಶಯಜ್ಜಿ ಆ ಪ್ರಕಾರವಾದ ಗುರೂಜಿ ಆ ವಿಜಯ ಸುವರ್ಣರ್ ಅರ್ನ ಶಿಷ್ಯರನ್ನ ಪರವಾದ ಮುಲ್ಪ ನಡತಿನಂಚಿತನ ಈ ಸನ್ನಿಧಾನದ ಈ ಒಂದು ಕೊರಗಜ್ಜಿ ಗಗ್ಗರ ಸೇವೆ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ಅವಕಾಶ ಕೊಡ್ತೀನೈಕ್ ಆರೆಗಲ ಅರ್ನ ಇಡೀ ಶಿಷ್ಯ ಬೃಂದೋಗಲ ಗುರೂಜಿಗಲ ಆಶೀರ್ವಾದ ಗೆತೊಂದು ಮಾ ತೆರೆಗಲ ಈ ಒಂದು ವಿಶೇಷವಾದ ಎಂಕಲೇನ ಈ ಕಾರ್ಯಕ್ರಮವನ್ನು ಕೇಣ್ಣೆಗಳಿಗಲ ಆ ಕೊರಗಜ್ಜೆ ಬಕ ಪರಿವಾರ ಶಕ್ತಿಲ್ ಪೂರ ಆಯುರಾರೋಗ್ಯ ಅಷ್ಟೈಶ್ವರ್ಯ ಸುಖ ಸಂಪತ್ತು ಕೊರಡು ಪಂಡೊಂದು ಪ್ರಾರ್ಥನೆ ಮಲ್ತೊನ್ವೆ ಅವೇ ಪ್ರಕಾರ ಈ ಕಾರ್ಯಕ್ರಮಕ್ಕೂ ಪ್ರಾಯೋಜಕರಾದ ಒದಗದ ಸಾಕಾರ ಮಲ್ದಿನ ಚಿತ್ತನ ಪ್ರಣಾಮ್ ಗ್ರಾಫಿಕ್ಸ್ದ ನಮ್ಮ ಶ್ರೀಮತಿ ಪ್ರಫುಲ್ಲ ಅಂಚನೆ ಶ್ರೀಯುತ ನಾಗೇಶ್ ಬಕ ಅಕಲ್ನ ಜೋಕ್ಲೆಗ್ ಮಾತ ಮುಲ್ಪ ನಂಬುದಿನ ದೈವ ದೇವರ್ಲು ಆಯುರಾರೋಗ್ಯ ಅಷ್ಟೈಶ್ವರ್ಯ ಸುಖ ಸಂಪತ್ತನ್ನು ಕೊರಡನ್ನು ಪ್ರಾರ್ಥನೆ ಮಲ್ತೊಂದು ಸೇರಿದ ನಂಚಿತನ ಗಣ್ಯರಿಗೂ ಕೂಡ ಸೊಲ್ಮೆ ಸಂದ ಒಂದು ಬೊಕ್ಕ ಹಿಮ್ಮೇಳುಡು ಸಾಕಾರ ಮಲ್ದಿನ ನಂಚಿತನ ಸತೀಶ್ ಸುರತ್ಕಲ್ ಬೊಕ್ಕ ನಮ್ಮ ಸುರೇಶ್ ಆಚಾರ್ಯ ಮೊಗಲಿಗೆಲ್ಲ ಸೊಲ್ಮೆ ಸಂದ ಒಂದು ವಿಶೇಷವಾದ ಮಂಗಳು ಅಪ್ಪಣೆಗೆ ನೊಂದಲ್ ಲಕ್ಷ್ಮೀ ರಮಣ ಗೋವಿಂದ ಗೋವಿಂದ ಮಂಗಲ ಜಯ ವಿಘ್ನೇಶ್ವರ ದೇವಗ ಮಂಗಲ ಶ್ರೀ ಸೋಮನಾಥೇಶ್ವರಗ ಮಂಗಲ ರಾಜ ರಾಜೇಶ್ವರಿಗ ಮಂಗಲ ನಂಬಿನ ಕೊರಗಜ್ಜಗ ಮಂಗಲ ಶ್ರೀ ರಾಜ ರಾಜೇಶ್ವರಿಗ ಮಂಗಲ ನಂಬಿನ ಕೊರಗಜ್ಜಗ ಮಂಗಲಂ ಜಯ ಮಂಗಲಂ ಮಂಗಲಂ ಶುಭ ಮಂಗಲಂ ನೀರುಡೆ ಬದುಕುನ ಮೀನಗ ಮಂಗಲ ಪೆರಿಟ ಗುಡ್ಡೆನ ದೆತ್ತಿ ಏಮೆಗ ನೀರುಡೆ ಬದುಕುನ ಮೀನಗ ಮಂಗಲ ಬೆರಿಟ ಗುಡ್ಡೆನ ದೆತ್ತಿ ಏಮೆಗ ಮಂಗಲ ಭೂಮಿ ಉದ್ಧಾರ ಮಲ್ತಿ ಪಂಜಿತ ಬತಾರು ಭೂಮಿ ಉದ್ಧಾರ ಮಲ್ತಿ ಪಂಜಿತ ಬತಾರು ಬಾಲೆನ ಕಾದಿನ ನರಸಿಂಹ ಮಂಗಲಂ ಜಯ ಮಂಗಲಂ ಮಂಗಲಂ ಶುಭ ಮಂಗಲಂ ಭೂಮಿ ದದಾನೊನು ಧರ್ಮನು ನಟೊಂದಿನಯಗ ಮಾಮಲ್ಲ ಕ್ಷತ್ರಿಯರ ಎಂದಿನಯಗ ರಾಮಚಂದ್ರ ಪಂಪಿ ದಶರಥ ಮಗಗ ಬಾಮೆ ರುಕ್ಮಿಣಿ ನರಸೆ ಗೋಪಾಲ ಕೃಷ್ಣಗ ಮಂಗಲಂ ಜಯ ಮಂಗಲಂ ಮಂಗಲಂ ಶುಭ ಮಂಗಲಂ ಬತ್ತಲೆ ಉಂತುದಿ ಗೌತಮ ಬುದ್ಧಗ ಎತ್ತರ ಕುದುರೆನು ಏರಿದಿ ಕಲ್ಲ ಪತ್ತವತಾರೋಡು ಬಗುದರ ಕಾಪುನ ಸೃಷ್ಟಿ ಪುರಂದರ ವಿಠಲಗ ಮಂಗಲಂ ಜಯ ಮಂಗಲಂ ಮಂಗಲಂ ಶುಭ ಮಂಗಲಂ ಮಂಗಲಂ ಶುಭ ಮಂಗಲಂ ಮಂಗಲಂ ವಿಷ್ಣು ಮಂಗಲಂ ಭಗವಾನ್ ಮಂಗಲಂ ಮಧುಸೂದನ ಮಂಗಲಂ ದೇವಕೀ ಪುತ್ರ ಮಂಗಲಂ ಗರುಡಧ್ವಜ ಮಂಗಲಂ ವಾಸುದೇವಾಯ ನಮಃ. ಲಕ್ಷ್ಮೀ ರಮಣ ಗೋವಿಂದ. ಶ್ರೀ ಕೊರಗಜ್ಜನ ಪಾದಾರವಿಂದ ಗೋವಿಂದಾನ್ ಗೋವಿಂದ ಗೋ ಸೊನ್ನೆ. ಒಂಜಿ ಜೋರಾಯಿನ ಚಪ್ಪಾಳ ಮೂಲಕ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪಾದ ಕೊರ್ನ ಶ್ರೀ ಪುಷ್ಕಳ್ ಕುಮಾರ್ ಬೊಕ್ಕ ಅಂಚನೆ ಹಿಮೇಳದ ಕಲಾವಿದರಿಗೆ ಹೃತ್ಪೂರ್ವಕ ಕೃತಜ್ಞತೆಯನ್ನು ಕೊರೊಂದು, ಆತ್ಮೇರೆ ಇನ್ನಿರದ ಬೊಕ್ಕ ನಮ್ಮ ತುಳುವೆರೆಗ್ ಮಾತ್ರೆಗ್ಲ ಅಜ್ಜನ ಪುಣ್ಯದ ಈ ಒಂಜಿ ಕತೆ ಈತ್ನೆಟ ಆಟದ ರೂಪಡು ಅಂಚನೆ ನಮ್ಮ ನಾಟಕದ ರೂಪಡು ತೂತ ಇನ್ನಿದ್ದು ನನ್ನ ಹರಿಕಥಾ ರೂಪಡು ನಂಗೆ ಮಾತೆಗ್ಲ ಒದಗದು ಬರ್ಪುಡು ಅಂಚನೆ ಒಂಜಿ ಅವಕಾಶ ಮೂಲ ನಂಗೆ ಆದ ಆದದನ್ನು ಅಜ್ಜರು ಶ್ರೀಯುತ ತೋನ್ಸ ತೋನ್ಕ ತೋನ್ಸೆ ಪುಷ್ಕಳ್ ಕುಮಾರ್ ಅಂಚನೆ ಅರ್ನ ತಂಡಗ ನನಾತ್ ಶಕ್ತಿ ಕೊರದು ಈ ಕಾರ್ಯಕ್ರಮ ಇನಿ ಇನಿ ನಮ್ಮ ಓಂಕಾರ ಪಾರ್ದ ಸುರುತ ಕಾರ್ಯಕ್ರಮ ಇನಿ ಮೂಲ ಆತನ ಒಂದು ನೂದಾದ ಇರ್ನೂದಾದ ಇಂಚನೆ ಮಲ್ಲ ಸಂಖ್ಯೆ ಮುಟ್ಟ ಅದು ಪ್ರತಿಯೊಂಜಿ ಇರ್ಲಗ್ಲ ಪ್ರತಿಯೊಂಜಿ ಬಾಲೆಗ್ಲ ಅಜ್ಜನ ಈ ಒಂಜಿ ಕಾರಣಿಕ ಈ ಹರಿಕಥದ ಮೂಲಕ ಮಾತ್ರೆಗ್ಲ ಮುಟ್ಟೋದು ಪನ್ಪುನ ಆಶಯ ದೊಟ್ಟುಗು ಇನಿ ಈ ಕಾರ್ಯಕ್ರಮನ ಯಶಸ್ವಿಯಾದ ನಡಪಾದ ಕೊರ್ನ ತೋನ್ಸೆ ಪುಷ್ಕಳ್ ಕುಮಾರ್ ಬೊಕ್ಕ ಅರ್ನ ತಂಡಗು ಸ್ವಾಮಿ ಅಜ್ಜೆ ಈ ಒಂಜಿ ಗಗ್ಗರ ಸೇವೆದ ಪರ್ವ ಕಾಲಡು ಅನುಗ್ರಹ ಮಲ್ತದು ಅರ್ನ ಕೀರ್ತಿಗೆ ನನಾತ್ ಎಡ್ಡೆ ಬುದ್ಧರ್ ಬರ್ಪುನಂಚಿನ ಆಶೀರ್ವಾದನ ಕೊರಡು ಬಂದು ಆಶೀರ್ವಾದ ಆಶಯ ಇಂದು ಈ ಕಾರ್ಯಕ್ರಮವನ್ನು ನಡಪದಕೊನ್ನ ತೋನ್ಸೆ ಪುಷ್ಕಳ್ ಕುಮಾರ್ ಬಕ್ಕರ ಸೋಲ್ಮಲಿನ ಸಂದವಂದಿಲ್ಲ.